ನಮಸ್ಕಾರ. ಕಡಿಂದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲದ ನೇರ ಪ್ರಸಾರಡು ಭೂತಾರಾಧನೆ ಇನ್ನಿತ ವಿಷಯ ಜಾರಂದಾಯೆ ಜಾರಂದಾಯ ಮೂಲ ಸಾನ್ನಿಧ್ಯ ಜಾರ ಮೂಡು ಶೆಡ್ಡೆ ಇತಿಹಾಸದ ಒಂಜಿ ನೆಂಪು. ಈ ಕಾರ್ಯಕ್ರಮ ನಡಪಾದು ಕೊರ್ರ ದಿನ ನಾಲ್ವೆರೇನು ನಮ್ಮ ಕುಡ್ಲ ಪ್ರೀತಿಪೂರ್ವಕವಾದಿ ಎದ್ಕೊಂಡೊಂದುಂಡು ದೈವಜ್ಞರು ಪ್ರಕಾಶ್ ವಿ ಹೊಳ್ಳ ಶಕ್ತಿನಗರ ಪ್ರೀತಿಪೂರ್ವಕ ಸ್ವಾಗತ. ಪುರೋಹಿತರು ಜ್ಯೋತಿಷಿಲು ತಂತ್ರಿಲು ಅಂಚನೆ ಜತ್ತಿ ಪೂಜಾರ್ಲು ಗಡಿ ಪ್ರಧಾನರು ಆದಿಕ್ಷೇತ್ರ ಜಾರ ಪ್ರೀತಿದ ಸ್ವಾಗತ. ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ವಿಠಲ ಪೂಜಾರಿ ಕುಕ್ಕುದಡಿ ಪ್ರೀತಿದ ಸ್ವಾಗತ. ಪ್ರಚಾರ ಸಮಿತಿದ ಗೌರವ ಗುರುಕಾರ್ಯರು ಸತ್ಯಜಿತ್ ಸುರತ್ಕಲ್ ಸ್ವಾಗತ. ಧರ್ಮದೈವ ಜಾರಂದಾಯ ಈ ಜಾರಂದಾಯ ದೈವದ ಪುದರ್ನ ನಮ ಭೂತಾರಾಧನೆಡು ವಿಶೇಷವಾದಕ್ಕೇನೊಂದಿಲ್ಲ. ವಿಶೇಷವಾದ ನಮ್ಮ ಜಾರದ ಜಾರಂದಾಯಿ ಐದು ಬೊಕ್ಕ ಕೂಳೂರು ಬೋಡೂರು ಅಂಚನೆ ಬಡಕಾಯ್ದ ಮೇಯ್ಕೆ ಪೋವೊಂದು ಮುಲ್ಕಿ ಒರಂಬಮಾಗನಿಡು ಜಾರಂದಾಯನ ಆ ಒಂಜಿ ಕಲೆ ಕಾರ್ಮಿಕದ ಪೊಲಬು ಅಂಚನೆ ನಲ್ಲಾ ದುಬ್ಬು ಪೋನಾಗ ಪಡುಬಿದ್ರಿ ಕಲ್ಲೆಟ್ಟೆ ಜಾರಂದಾಯನ ಇಂಚ ಬೇತೆ ಕಡೆಟ್ಟು ನಮ್ಮ ಧರ್ಮದೈವ ಜಾರಂದಾಯನ ಆ ಕಲೆ ಕಾರ್ಮಿಕದ ಕಥೆನಿಕೇನೊಂದಿಲ್ಲ. ಕದ್ರಿ ಕ್ಷೇತ್ರಗಳ ಜಾರಂದಾಯಗಳ ಸಂಬಂಧ ಉಂಟು. ಈ ಜಾರ ಬೊಕ್ಕ ಜಾರಂದಾಯ ನೆತ್ತ ವಿಶೇಷ ಪೊಲಬುನು ಇನ್ನಿತ ಈ ಕಾರ್ಯಕ್ರಮಡ್ ಭೂತಾರಾಧನೆಡ್ ನಮ್ಮ ಮಲ್ಪರವಿಲ್ಲ. ಪ್ರಕಾಶ್ ವಿ ಒಳ್ಳೆರೆ ಭೂತಾರಾಧನೆದ ಬಗ್ಗೆ ದುಂಬುಲ ನಮ್ಮ ಕುಡ್ಲದ ಹೆಗ್ಗೆಗೆ ಬತ್ತದ ಪೊರ್ಲದ ಮಾಹಿತಿನ ಕೊಡ್ತಾರೆ. ಜಾರಂದಾಯ ಕತೆ ವಿಶೇಷ ಒಂದು ಸಾನ್ನಿಧ್ಯದ ಒಂಜಿ ದೈವಾದಿನ ಪಂಡು ನಮ್ಮ ವರ್ಣನೆ ಮಲ್ಪೊಡಿ. ಜಾರಾ ಪಂಡ ಸಾಧಾರಣ ಆಡು ಭಾಷೆಡಿ ಜಾರಂದಿ ಲೆಕ್ಕ ಉಪ್ಪುನ ವ್ಯವಸ್ಥೆ. ಜಾರಂದಾಯಗಳ ಈ ಶಬ್ದಗಳ ಅನ್ಯೋನ್ಯವಾದ ಉಪ್ಪುನ ಚಿತ್ರ ಸಂಬಂಧನೆ ಮತ್ತು ಒಂದುಳ ಜಾರಾ ಪಂಪುಣ ಊರುಲ ಉಳೈ ಅತೀವಾದ ಪುಣ ಬೆನ್ನಿ ಸಾಗುವಳಿದ ಒಂಜಿ ವ್ಯವಸ್ಥೆ. ಕೂಳೂರು ಬೋರ್ಡದ ಅರಸಲೆಗುಪ್ಪುಣ ಐನು ಮನೆತನದ ಉಪವಿಭಾಗ ಅವೇಟಿ ಜಾರಾ ಪಂಪುಣ ಚಿತ್ರ ಜಾಗೆಡೆ ಅಕಲ ಒಂಜಿ ಬೂಡದ ವ್ಯವಸ್ಥೆ ಇಲ್ಲ. ಮಯ್ಯೇರು ಕೊರಂಗಿ ಬೈಲು ಮಯ್ಯೇರಿನ ಇತ್ತರ ಆವಾಸ ಸ್ಥಾನ ಅಂದ ಜಾರಡ್ಲ ಮಯ್ಯರ ಚಾವಡಿ ಇತ್ತನ್ನು ಮನ್ಪುಣ ಇತಿಹಾಸ ನಂಗೆ ತೋಜುಂಡು. ಈ ಮಯ್ಯೇರೆಗಳ ಅಂಚನೆ ಈ ನಮ್ಮ ಕೂಡೂರು ಬೂಡ ಅರಸವಂಶಸ್ಥರೆಗಳ ಜತ್ತಿ ಬಂಡ ಜಟ್ಟಿ ಬಂಡು ದುಮ್ಮದ ಕಾಲಡು ನಮ್ಮ ರಕ್ಷಣೆಗೆ ಉಪ್ಪಣ ವ್ಯವಸ್ಥಿತವಾದ ಪುಣ ಈ ಬಿಲ್ಲವ ಸಮಾಜದ ಕಲ ಜತ್ತಿನಕಲು ಆರನ್ನ ಒಟ್ಟಿಗಿತ್ತಿರ ಪಣಪಿಸಿದ್ದು ಒಂಜಿ ನಮ್ಮ ಕತೆ ಕೇಳೊಂದುಳ್ಳ. ಅದೇ ರೀತಿಯಾದ ನಲವೇರು ಬ್ರಾಹ್ಮಣೇರಿ ಒಂಜಿ ಪ್ರಧಾನವಾದಿ ಕೊರಂಗಿವೇಲಿ ಮಯ್ಯೇರಿ ಐಡ ಬೊಕ್ಕ ಬಾರವೇಲಿ ತಂತ್ರಿ ಆಚಾರ್ಯರ ನಕಲಿ ಅಂಚನೆ ಪೊಯ್ಯದೈಲು ಬಟ್ಟರೆ ಬಂದು ನೀರ್ಮಾರ್ಗದಕಲಿ ಅವೇಡ ಬೊಕ್ಕ ಉಡುಪೇರಿ ಬಣ್ಣದ 4 ವಂಶಸ್ಥೇರಿ ಮಖೇ ಜಾತ್ರೆ ಉಪ್ಪಿನ ಅಂಗಡಿ ಹೋಗ್ತೀರಿ ಎರುಕಣೇರಿ ಬರ್ಪಿಂಜಿತ್ತನ ಆ ಸಮಯಡು ಮಧ್ಯ ಮಾರ್ಗಗಳು ಮಣಿಹಳ್ಳ ಬಣ್ಪಣಗಳು ಆ ಎರುಕಲೇನ ಮಾತ ಕಟ್ಟುಪಾಡದು ಆಯಾಸ ಪರಿಹಾರಗೋಸ್ಕರವಾದಿ ತಂಗುಣ ಸಮಯಡು ಅವಳು ಒಂಜಿ ಬರ್ಕೆದ ಇಲ್ಲಾಡಿ ನೇಮೋತ್ಸವ ನಡೆದೊಯ್ತಿರಿ. ಮಣಿಯಂತಾಯ ಬಣ್ಪಣ ದೈವದ ಬಣ್ಪಣ ನಮ್ಮ ಚರಿತ್ರೆ ಕೇಳೋ ಪಾರ್ಧನೆ ಕೇಳೋದಿಲ್ಲ. ಆ ದೈವದ ನೇಮೋತ್ಸವ ನಡೆದ ಸಮಯಡು ಬ್ರಾಹ್ಮಣ ವಂಶಸ್ಥೇರಿ ನೇಮವು ಅವಳು ಇತ್ತೇ ಇರುತ್ತಾಂಡ ಪೋಂದೆ ಕೊಳ್ಳುವೆ ದೈವ ಆ ಸಮಯಡು ಓಲಕಾಡಕೊಂಡಲ್ಲಿ ಓಲಕಾಡಕೊಂಡು ಬರಡಕ್ಲು ಜಡ ಸಾಮಾನ್ಯ ಒಂಜಿ ಜಾಲಪತ್ತದ ಪಣ್ಣ ನೇಮಕ ಎಂದು ಬರ್ಪೂಜ್ಯ ಪಣದಿ ಆಗ್ಲ ಆಶ್ರಯ ಅಂತ ಅವಡೆ ಕೊಡಿ ಜಿತ್ತಂದ ಪಣ್ಣೆ ಒಂತೆ ಪೊರ್ತವೆಲ್ಲ ಎಚ್ಚರ ಬಾಪಂಡು ಎರುಕಲು ತೋಜಿಜ್ಜ ಆತ ಕೊಡ್ತಾನ ಎರುಕಲು ದಾದನ ದೈವದ ಒಂಜಿ ಕಲೆ ಮಹಾತ್ಮೆಯ ಪಂಪನ ವಿಚಾರ ತೆರಿದಿ ನೇಮ ಬಿರಿಯರೆ ಸಮಯ ಬಂದಾಗ ಮತ್ತೆ ಅರಿಕೆ ಮಲ್ಪೇರಿ ಎಂಕ್ಲ ಮಗೆ ಜಾತ್ರೆ ಕಂತಿನ ಎರುಕಲು ತೋಜಂದೆ ಆತಂಡಿ ನಿನ್ನ ಕಲೆಗಾರನಿಗೆ ಅಂತಂದಾನೆ ತಿಕ್ಕೋಡು ಪಣ್ಣಾಗ ದೈವಗಳ ಈ ಬ್ರಾಹ್ಮಣ ವಂಶಸ್ಥರಿಗಳ ಕೆಲವು ಚರ್ಚೆ ನಡೆತದ್ದು ಒಪ್ಪಂದ ಹಾಕೊಂಡು ಆ ದೈವದ ಪುದರ್ ಮಣಿಯಂತಾಯ ಮಣಿಹಳ್ಳ ಪಂಪ ನಂಗೆ ಶಬ್ದ ಉಂಡು. ನಾವು ಉಪ್ಪಿನಂಗಾಡಿ ಹಿಡಿದು ಸರಪಾಡಿ ಬಂದಾಗ ತುಮ್ಮರ ನಡಪಣ ಸಾಧಿ ಆದ್ಕೊಡು ಅಂಜನೆ ಆ ದೈವ ಬ್ರಾಹ್ಮಣರಿ ಶರಣಾಗತಿಯಾದಿ ತರಕೆ ಕಾಣಿಕೆ ಗೊರಸು ಕಾಣಿಕೆ ಕೊಂಬು ಕಾಣಿಕೆ
ಈ ರೀತಿ ಆರ್ಯದ ಕಾಲ ಒಪ್ಪಂದ ಪ್ರಕಾರ ಕಾಣಿಕೆ ದೀದಿ ದೈವಗ ಶರಣಾಗತಿಯಾದ ಏರುಕುಲನ್ನು ಮತ್ತೊಂದು ಬರ್ಪೇರಿ ಬತ್ತದಿ ಈ 3 ವಂಶದಕ್ಕೆಲ್ಲ ಒಂದು ಬಂಧನ ಮಲ್ಪನ ಪ್ರಯತ್ನ ಮಲ್ಪೇರಿ ಇಂಜೆ ಜತ್ತಿ ಪೂಜಾರಿ ಕೈಟಿ ಬೆನ್ನಿ ಬೇಸಾಯಗೋಸ್ಕರವಾದ ಇರುಕಿನ ಬುಡ್ಪುಣ ಸಮಯಡು ಈ ದೈವದ ಒಂಜಿ ಸಾಮರ್ಥ್ಯತನ ಕಾರಣಿಕ ಜತ್ತಿ ಪೂಜಾರಿ ಗೋಚಾರ ಬರ್ಪನು ಅವಳೆ ಬೊಳೆ ಪಾವಣಂತ ಬೊಳೆ ನೆಲಕ ಮಾತ ಈ ಕೊಡಿ ಕಟ್ಟುವ ಪದ್ಧತಿ ಪ್ರಕಾರ ಕೊಡಿ ಕಟ್ಟದಿ ಪುದರದ ಅಂತನ ಹೊಸಭೂತುಗು ಬಣ್ಣದು ಬುಡುದು ಪೇರಿ ಕೂಡೂರು ಬೋರ್ಡು ತರಕಾರಿ ಅವಶ್ಯಕತೆ ಮಾರಾಯ ಕಾರ್ಯ ಪಣಪಣ ವ್ಯತ್ಯಾಸ ನಡಪಣಗ ತರಕಾರಿ ಬೋರ್ಡು ಪಡೆದ ಬತ್ತಂಜ ಸಮಯಕ್ಕೆಲ್ಲ ವ್ಯತ್ಯಾಸ ಮಾತ ಬರ್ತದೆ ಈ ದೈವದ ಕಾರಣಿಕದ ವಿಚಾರ ತೆರಿಪೇರಿ ಆತನಗ ಓಲೆ ಕಡ ಪುಡಿಯರಿ ಜತ್ತಿ ಪೂಜಾರಿಗೆ ತಾರಿದ ಮರಟು ತಿರುವಾಡಿ ತಾರಿದ ಮರಟು ಆರಿ ಹೊಸಯ ಆದಿ ಬಲ್ಲಾಡ್ರಿ ಇಲ್ಲ ಆಡಿಬೋದು ಪುದರದ ಅಂತರ ಹೊಸಭೂತ ಬಣ್ಣಗ ಈ ದೈವದ ಒಂಜಿ ಕಲೆಕಾರ್ಯ ತೆರಿಡುಪಣ ಕೆಲವಾರು ಪ್ರಯೋಗನ ಮಾತಾಡ ಮಲ್ಪೇರಿ ಎಣ್ಣದ ಕೊಪ್ಪರಿ ದೀಪನಿ ಕೆಲವಾರು ಪ್ರಯತ್ನ ಮಲ್ಪಣಗಲ ಜತ್ತಿ ಪೂಜಾರಿ ನೆಟ್ಟು ಗೆಂದುದಾಯಿ ಬೊಕ್ಕ ನೆಕ್ಕೆ ಜಾರಂದಾಯಿದಾರಕೆಣ್ಣ ದುಮ್ಮುದಾನಿಯ ಮೈಯರಿಗೆ ಬರ್ತದೆ ಕರಡು ಬರ್ತದೆ ಯಾನ ಇಂಚಿತ್ತಿನ ದೈವ ಪಂದು ಗೋಚರ ಕೊರ್ಪೆ ಎಲ್ಲ ಬಲ್ಲಾಡಿ ಒಲೆ ಬರ್ಕೊಂಡು ಅದಕ್ಕೆ ತಯಾರಾಗುವುದು ಮನದಾರಿ ಪುಲ್ಯ ಕಾಣಿತಾನ ಮೀದು ತನ್ನ ನಿತ್ಯಾನಿಕ ಕರ್ತವ್ಯ ಮಾತ ಮುಗಿತದೆ ಚಾವಟಿಕೊಳ್ಳುವುದು ಪುನಗ ನಮ್ಮ ಪಾಂಜ ಗೊತ್ತುಡ್ದು ಜಾರು ಭಂಡಾರಿ ಬಂಡವಂಶಸ್ಥಿರಿ ಭತ್ತದ ಬಣ್ಪೇರಿ ಪುದರದ ಅಂತನ ಭೂತ ಬೈದೇನೆ ಉದರದೀಲೆ ಅಂದರೆ ಹೊಸಭೂತ ಪುದರದೀವಡ ದಾರದೀಪುಣಿಯನ್ನು ಬೇರೆ ಆಲೋಚನೆ ಮಲ್ಪಡ ಸಮಯಡು ದುಮ್ಮದ ನಡ್ತಾರೆ ಕದಲ ಗೋಚಾರ ಉಂಡಾರಿಗೆ ಆಲೋಚನೆ ಮಲ್ತದ್ದು ಪುಣಗೆ ಎದುರದ ಭೂತ ಕಂಡ ಅವಳು ಬೊಳ್ದು ಕುದುರೆ ಹಿಡ್ಕೊಳ್ಳೋದು ಜಾರಂದ ಈ ದೈವ ಮಾಯವಾಪುಂಡು ಪೊಣ್ಣು ಕುದುರೆ ದೈವ ಮಾಯವಾಪುಂಡು ಆತನ ಓ ಜಾರು ಭಂಡಾರಿ ಜಾರಡದ ಭತ್ತ ಪಂಡದು ಅವಾಗ ಭತ್ತನ ದೈವ ಜಾರಂದಾಯಿ ಪಂಡದು ನಾಮಕರಣ ಮಲ್ಪಿ ನಾಮಕರಣ ಮಲ್ಪುನಾರೇ ಮಯ್ಯರಿ ಕುಂಜತ್ತ ಬೈಲು ಮಯ್ಯರಿ ಕುಂಜತ್ತ ಬೈಲು ನಮ್ಮ ಕಾವೂರು ಅವೇ ಕುಂಜತ್ ಬೈಲು ಇತ್ತ ಕುಂಜತ್ ಬೈಲು ಅರ್ತಿ ಬಡದು ವಿಷ್ಣುಮೂರ್ತಿ ದೇವಸ್ಥಾನ ನಮ್ಮ ಕರ್ಣಂದಾರ ಬಲ್ಲಾಡರ ಸಂಸಾರವು ಸಂತಾನ ಇಜ್ಜಿಂದಾಪಣ ಸಮಯಡು ಮಹಾವಿಷ್ಣು ಪ್ರತಿಷ್ಠಾಪನೆ ಮಂತದಿ ಊರು ನಕಲಿ ಉಮ್ಮಡಿಯಾದ ಬಿಡ್ಪುರಿ ಅಂಚೆ ಈ ಜಾರಂದಾಯಿಗೆ ಕುದರ್ಬೋದು ಬೂರುಡು ಮಯ್ಯರ ದೀಪೇರಿ ನಾಮಕರಣ ಪುರ ಮಲ್ತಿ ಬೊಕ್ಕ ಈ ಜತ್ತಿ ಪೂಜಾರಿಗೆ ಇಡೀ 3 ಶೆಡ್ಡಿ ಗ್ರಾಮನು ಉಮ್ಮಡಿಯಾದ ಉಡುಪೇರಿ ಅವಿಡ ಬೊಕ್ಕ ಮಯ್ಯರ ನಕಲ ಮಾತ ಕುಂಜತ್ತವಿನ ಪರಿಪೂರ್ಣವಾದ ಪರಿವರ್ತನೆ ಆಪೇರಿ ಪಣಪಡ ಇತಿಹಾಸ ತೋಜು ಜಾರ ಈ ಜಾರ ಬಂಪಿನಂಚಿನ ಜಾಗ ಭೌಗೋಳಿಕವಾದ ಊಳುಂಡು ತುಕ ಕುಡ್ಲರ್ದು 3 ಶೆಡ್ಡದವರು ಜಾರೋಪುನು 3 ಶೆಡ್ಡೆ ಗ್ರಾಮನೆ 3 ಶೆಡ್ಡೆ ಗ್ರಾಮಡು ಜಾರಂದಾಯ ಇಲ್ಲಿ ಜಾರಂದಾಯನ ಇತ್ತಡೆಗೆ ಬರ್ಪಿನ ಸಾದಿ ಇತ್ತ ಕುಡ್ಲರ್ದು ನಮ್ಮ ವಾಮಂಜೂರು ರೂಟ್ ಬರ್ಪಿನ ಅಂಡ ವಾಮಂಜೂರುಡ್ದು ಸೀದಾ 3 ಶೆಡ್ಡೆ ಸೀದಾ ಜಾರ ಪಿಲಿಕುಲ ನಿಸರ್ಗಧಾಮ ಪುರ ಉಂಟು 3 ಶೆಡ್ಡೆ ಪಿಲಿಕುಲ ನಿಸರ್ಗಧಾಮ ಬೊಕ್ಕ 3 ಶೆಡ್ಡೆ ಶಾಲೆ ಬದವು ಬೊಕ್ಕ ಜಾರ ಸಾಧಾರಣ ವಾಮಂಜೂರು ದೂರ ನಡೆ 1.5 ಕಿಲೋಮೀಟರ್ ಇತ್ತೆ ಹೊಳ್ಳೇರು ಬಂಡೇರು ಕೂಳೂರು ಬೂಡು ಉಂದು ಇತ್ತೆ ಕೂಳೂರು ಒಂಜಿ ಮೈ ಹಾಪುಂಡು ನಮ್ಮ 3 ಶೆಡ್ಡೆ ಒಂಜಿ ಮೈ ಹಾಪುಂಡು ನಮ್ಮ ಇತ್ತದ ರಸ್ತೆದ ಸಂಪರ್ಕಲೇನು ಬರುತ್ತೂನಾಗ ದುಂಬು ಆ ರಸ್ತೆ ವ್ಯವಹಾರ ಅವಿಂಜಿ ನಮ್ಮ ಕಂಡದ ಪುಣಿಯ ಒಂದಿತ್ತಿನಂಚಿನ ಸಂದರ್ಭ ಕೂಳೂರು ಬೂಡು 5 ಪಕ್ಕ ಕೂಳೂರು ಬೂಡು ಈ ಜಾರನ್ ಬರ್ಪಿನ ಸಾದಿ ಕೂಳೂರ ಬೂಡ್ದು ಪಂಜಿಮುಗೇರು ಅದು ಕಾವೂರು ಅದು ಬೋಂದೇಳು ಅದು ಪಚ್ಚನಾಡಿ ಇದು ಮಂಜಲ್ಪಾದೆ ರೈಲ್ವೆ ಟ್ರ್ಯಾಕ್ ಮಂಜಲ್ಪಾದ್ರೆ ಸೀದಾ ಜಾರ ರಸ್ತೆ ಬರ್ಪಿನ ಅವೇ ಉಡ್ತೆ ಬರ್ಪಿ ಸಾದಿಡು ಬರ್ಪಿನಿಂದ ಅಂಡ ಹೂ ಇತ್ತ ಬೋಂದೇಲು ಹಿಡಿದು 3 ಶೆಡ್ಡದ ಸಾದಿ ಉಂಡು ಡಾಮರ್ ರಸ್ತೆ ಉಂಡು ಮಂಜಲ್ ಪಾದೆ ಅದು ಆ ಸಾದಿ ನಡುಟ್ಟು ಸಾಧಾರಣ ಎದ್ದುರ ಬೋಂದೇಲು ಹಿಡಿದು ಕೈತಲ್ ಎನ್ನಂದಾಜಂಜಿ 3 ಕಿಲೋಮೀಟರ್ 3.5 ಕಿಲೋಮೀಟರ್ ಬೋಂದೇಲು ಹಿಡಿದು ವಾಮಂಜೂರು ಬರ್ಪುಂಡ 3 ಶೆಡ್ಡೆ ಬಸ್ ಸ್ಟ್ಯಾಂಡ್ ಹಿಡಿದು ಬೋಂದೇಲು ಬರ್ಪಿನ ಸಾದಿ ಉಂಡು ಸೀದಾವಾದ ಆ ಸಾದಿಡ್ ಬಂದ ವಾಮಂಜೂರು ಬೊಕ್ಕ ಬೋಂದೆಲ್ದ ನಡುಟ್ಟು ಬರ್ಪು ವಾಮಂಜೂರು ಬೊಕ್ಕ ಬೋಂದೆಲ್ದ ನಡುಟ್ಟು ಬೋಂದೆಲ್ ಇರ್ದು ಆ ತಿರ್ತದ ರೂಟ್ ಬೋರ್ಡ್ ಅಂದ್ ಜರ್ತದೆ ರೈಲ್ವೆ ಟ್ರ್ಯಾಕ್ ಕಡತ್ತದು ಅಂದ್ ಮಂಜಲ್ ಪಾದೆ ಬಂಪಿನಾಲ್ ಪಡ್ದು ದುಂಪು ಬೋಂದೆಲ್ ಜಂಕ್ಷನ್ ಒಂಜಿ ಫುಲ್ ಲೆಫ್ಟ್ ದ ಸಾದಿಂಡು ಬೊಕ್ಕ ನಡುತ್ತೊಂಜಿ ಸಾದಿಂಡು
ಮೂಜಿ ಸಾದಿ ಅಲ್ಪ ತಿರ್ಗೊಂಡು ನಡುತ್ತ ಸಾದಿ ಒಂದು ಸರ್ತ ಮ್ಯಾಪ್ ಆಡ್ಲೆ ಪಲ್ಗುಣಿ ಸುದೆ ನಮ್ಮ ಗುರುಪುರ ಸುದೆ ಅಂದ್ರೆ ಬಂತ ಮರವೂರು ಸಂಕಾದ ಬೋಪಿನ ಸುದೆ ಆ ಪಲ್ಗುಣಿ ಸುದೇಕ್ಲ ಈ ಜಾಗಕ್ಕೆ ಎದ್ದೂರು ಉಂಟು ಪಲ್ಗುಣಿ ಸುದೆ ಮೂಲ ತಿಕ್ಕುಜಿ ಮೂಲು ಗುರುಪ ಸುದವೇ ಪಲ್ಗುಣಿ ಅಲ್ಪ ಅದು ಒಂಜಿ ಕಿಲೋಮೀಟರ್ ಸುದೆ ಆಯರೆ ಕಾಪು ಇತ್ತೆ ಪಲ್ಗುಣಿ ಸುದೆ ಬೊಕ್ಕ ಜಾರಂದಾಯನ ಕತ್ತಿಟ್ಟದಲ್ಲ ಪಲ್ಗುಣಿ ಸುದೆ ಸುದೆತ್ತ ಕತೆ ಬರ್ಕೊಂಡ ಕತೆ ಉಂಟು ಪೂಜಾರ್ಲೆ ಪಲ್ಗುಣಿ ಕುದಿಯತ್ತು ಕಲ್ಲು ತಿಕ್ಕದ ಪಂಪನ ಕತೆ ನಾವು ಒಂಜಾರ ಸಾಣದ ಅಲ್ಪದ್ದು ಕಲ್ಲು ಪೋದು ತುದಕ್ಕೆ ಪಾಡುವಿರಗಳು ಅಲ್ಪ ದೀತಿನ ಕಲ್ಲನ್ನು ಆ ಕಲ್ಲು ಹಬ್ಬ ಬೈದಿ ಕೋಲ್ ಪೆಜ್ಜರೆ ಪೋನಾಗ ಅವಳು ಕಲ್ಲು ಅಲ್ಲಿಗೆ ನೀರು ತಿಕ್ಕುಡು ಆ ಕಲ್ಲನ್ನು ಪೊಲ್ಲು ತೂದು ಅದನ್ನು ಪತೊಂದು ಬರ್ತೀನಿ ನಾನು ಪತೊಂದು ಬರ್ತದೆ ಪರಾಯಿ ತೋಟೋಡು ಬರ್ತದೆ ಇಲ್ಲಾಡಿ ದೀಪಲ್ ದೀಪಕ್ಕ ಜತ್ತಿಗೆ ಅದಕ್ಕೆ ಕನ್ನೊಟ್ಟು ಬರ್ತದೆ ಯಾನು ಒಂಜಿ ಶಕ್ತಿ ಬೈದೆ ಪಂಡದು ಒಂಜಿ ಕನ್ನೊಟ್ಟು ಬರ್ಕೊಂಡೆ ಅವೇನು ಯಾಪಳ ದೇವ ಒಂದು ನಮ್ಮೊಂದು ಬಲ ತುಳಸಿ ಗಡ್ಡದ ಅಲ್ಪ ದೀದು ಈ ಕಚ್ಪುಗುದು ಬರ್ಪುನ ತಾರೇನು ಧರ್ತದು ಎಂಕ ದೇವ ಮಲ್ತೊಂದು ಬರ್ತದೆ ಯಾವ ಪುನಃ ಬಲ ಅಪ್ಪಗ ಮಸ್ತ್ ಕಷ್ಟದ ಉಪ್ಪು ಅಂಚ ಮಲ್ತೊಂದು ಬಲ ಏನ ನಮ್ಮೊಂದು ಬಲ ಪಂಡದು ಅಂಚ ಜತ್ತಿ ಪೂಜಾರಿಗೆ ಒಂಜೊಂದು ಬರ್ಪುಣಿ ಜತ್ತಿ ಪೂಜಾರಿ ಇಲ್ಲೂ ಜಾಗ ಪರಾಯಿ ತೋಟ ಓ ತೋಟ ಪರಾಯಿ ತೋಟ ಪರಾಯಿ ತೋಟದ ಮನೆ ತೋಟ ಮನೆ ಪರಾಯಿ ತೋಟದ ಮನೆ ಜಾರದ ಚಾವಡಿ ಬಂಡೆ ಜಾರದ ಚಾವಡಿ ಇತ್ತೆ ಇತ್ತಿನ ನಮ್ಮ ಜಾರದ ಐತೆ ಸತ್ಯನಾಥಿಂದ ಪುತ್ತೂರು ಪಡೆದು ಬರ್ತದ್ದು ಅಲ್ಪ ಚಾವಡಿ ಕಟ್ಟುನು ಯಪ್ಪನಾಗ ಜತ್ತಿಗೆ ಹಬ್ಬ ಬೈದಿದ್ದು ಕನ ಕಟ್ಟಿದಾಗ ಒಂದು ಪರೀಕ್ಷೆಯಲ್ಲಿ ತುಂಬ ಲೆಪ್ಪು ಅಲ್ಪ ಬಲ್ಲಾಳ್ರ ಲೆಪ್ಪುನಾಗ ಅಲ್ಪ ಅಡಿಗೆ ಪೋನಾಗ ಹಬ್ಬ ಬೈದಿದ್ದು ಮನಪಲ್ಲು ಏನ ತೆಗೆನ ಸತ್ಯನ ಒರಿಪಾದು ಕೊರಂಡ ನಿಕ್ ಸತ್ಯನಾಥ ಬಂದು ಪುತ್ತೂರು ಪಂಡದು ಕಂಡು ಕೊಂಡಾಡದು ಚಾವಡಿ ಕಟ್ಟುವೆ ಪಂಡದು ಐದು ಪಕ್ಕ ಪೂರ ಒಂದು ಅಲ್ತಾಪುರ ಕತೆ ಮಾತ ಬಂದಾಗ ಚಾವಡಿ ಬರ್ತದೆ ಅಲ್ಪ ಸತ್ಯನಾಥಿ ಪುದರ್ ಚಾವಡಿ ಕಟ್ಟುನು ಜಾರೋಡು ಸತ್ಯನಾಥೆ ಬಂಪಿನ ಪುದರ್ ಲೌಲೆ ಆಪಿ ಹಬ್ಬ ಬೈದಿ ದೀತಿನಿ ಪಂಡ ಜಾರಂದಾಯ ಬಂಪಿನ ಪುದರ್ಲ ಜಾರಡೆ ಅಂದ್ರೆ ಪಂಡ ಸತ್ಯನ ಒರಿಪಾದು ಕೊಂಡ ನಾನು ಸತ್ಯನಾಥ ಬಂದು ಪುದರ್ ಕೊಂಡಾಡುವೆ ಪಂಡದು ಅಲ್ಲೊಂಜಿ ಪಂಪಿನಿ ಅಂಚ ದುಂಬು ಜಾರೋಳು ಮಾತ್ರ ಸತ್ಯನಾಥಿ ಪಂಡದು ಲೆಪ್ಪುನೊಂಜಿ ಪದ್ಧತಿ ಇತ್ತಿನಿ ಜಾರಡ್ದು ಬೊಕ್ಕ ಪ್ರಸರಣ ಜಾರಡ್ದು ಬೊಕ್ಕ ಒಡೆಗಿ ಜಾರದ ಬೊಕ್ಕ ಅಂತ ಇತಿಹಾಸದ ಬಂದಾಗ ಜಾರದ ಗಿರಿಟಿದೆ ಕೊಡಿಯದ ನೇಮ ಪಂಚಶಕ್ತಿಗಳು ಬೋಡುವ ಕ್ರಮ ಉಂಟು ಪಂಚಾಯತ್ನಾಗ ಜಾರಡ್ದು ಜಾರಂದೆ ಸೀದಾ ಪಾಂಜಗುತ್ತು ಮರಕಡ ಮರಕಡ ಸೀದಾ ಪಾಂಜಗುತ್ತು ಅಲ್ತರ ಮುಗಿಪುಗುತ್ತು ಮುಗಿಪುಗುತ್ತು ಅದು ఒక అండాల వీడు అది ఒక బాయిడిది ఇల్లు ఈత కూడా అది ఒక ఈత జనాల జానంద నంజావులు కర్తవ్య బరుడు ಅಪುರ ಕೂಳೂರು ಬೂಡುದನಕ್ಕೆ ಸಂಬಂಧ ರಡ್ಡು ಬರ್ಕೆದ ಇಲ್ಲೊಂದು ಉಂಟು ಊಲು ಅವಲಿ ಕೂಳೂರು ಸ್ವಲ್ಪ ಪಾಂಜದ ಕೈತಲ್ಡು ಒಂಜಿ ಪಕ್ಕ ಕೂಳೂರ ಬೂಡುದಲ್ಪ ಒಂಜಿ ಉಂಟು ಇತ್ತೆ ಕೂಳೂರು ಬೂಡು ಒಕ್ಕ ಅಲ್ಪದ ಪಟ್ಟದ ಮನೆ ಚಾವಡಿ ಒಕ್ಕ ಜಾರಂದಾಯ ಒಳ್ಳೆಯದು ಇತಿಹಾಸ ಮಣಿ ಇಲ್ಲೇ ಮಟ್ಟ ಅಷ್ಟಮಂಗಲ ಪ್ರಶ್ನೆ ಗುತ್ತುಡು ನಡತಂದು ಜಾರ ಶೆಡ್ಡೆ ಗುತ್ತು ಪಣ ಜಾರಡೆ ಒಳ್ಳೆ ಒಂಜಿ ಕಂಡ ಕಡತು ಪಣಿಯ ವ್ಯವಸ್ಥೆ ಅಷ್ಟಮಂಗಲ ಪ್ರಶ್ನೆ ನಡಪಣ ಸಮಯ ಕೆಲವಾರು ಚರ್ಚೆ ಇರಡಿ ಈ ನಂಗೆ ಅಗೋಚರವಾದ ಪುಣ ವಿಚಾರಲು ಗೋಚಾರಕ್ಕೆ ಬರ್ತಂడి ಬಲ್ಲಾಡಲ ಇತ್ತದು ನಂಗೆ ವಿಮರ್ಶೆ ಮಾತನಾಡ್ತಂಡಳು ಅಷ್ಟಮಂಗಲ ಪ್ರಶ್ನೆ ಸ್ಪಷ್ಟವಾದ ಉತ್ಪಾದಕರ್ನಿ ಸಾರಾಳ ಧೂಮಾವತಿ ಪಂಡ ದೈವನೇ ಬಲ್ಲಾಡನೆ ಪಟ್ಟ ದೈವ ಪಂಡದು ಜಾರಂದಾಯ ಬತ್ತಿ ಬೊಕ್ಕ ಬತ್ತಿ ಬಿನ್ನಗ ಸುರತನು ಪೂಪಣ ದೈವದ ಕಟ್ಟಡುಪ್ಪುಣಿ ಇತ್ತಿನ ದೈವ ಏಪಲ ತನಕ ಸುರತನೇಮ ಸುರತಾವಾರ ಪಣಪಡ ಕಟ್ಟೆ ನಮ್ಮ ತುಳುನಾಡು ಇಜ್ಜಿ ಬತ್ತಿ ಬಿನ್ನಗ ಸುರತನು ಉಪ್ಪು ಜಾರಂದಾಯ ಬತ್ತು ಬಲ್ಲಾಡ್ರ ಕೇಣೆ ಪಟ್ಟ ಎಂಕ ಕೋರಡು ಪಣ್ಣಗ ಜುಮಾದಿ ಪಣ್ಪುಣ್ಣಿಗೆ ಪಟ್ಟ ದೈವ ಯಾನ ದಾದ ಮಲಪೋಡು ಕೇಣಗ ಬಲ್ಲಾಡ್ರೆಗಳ ಜುಮಾದಿಗಳ ಒಪ್ಪಂದ ಆಪಣ ಮೂಡಾಯಿ ತೋಟದ ಒಯ್ತಿ ಬಂಡಿ ನೇಮ ನಿಕ್ಕು ಅವಳೆ ನಮ್ಮ ಕೂಳೂರು ಬೂಡುದು ಮೂಡಾಯಿ ಭಾಗವು ಅವಿತ್ತೆ ಸರಕಾರಿಗೆ ವ್ಯವಸ್ಥೆ ಪೋತು ನಾವು ಅವನು ನಿಕ್ಕು ವೈತಿ ಬಂಡಿ ನೇಮ ನಿಕ್ಕು ಮೂಡಾಯಿ ತೋಟ ಅಂಚ ಪಟ್ಟಡು ಅರ್ಧ ಪಟ್ಟ ಬಲ್ಲಾಡ್ರೆಗಳ ಮಧ್ಯಾಹ್ನ ಮುಟ್ಟ ಅರ್ಧ ಬೊಕ್ಕದು ಜಾರಂದಾಯಿ ಪಣ್ಪ ತೀರ್ಮಾನ ಪಣ್ಪುಣ ನಂಗಿತ್ತೆ ತೆರಿದನ ವಿಚಾರ ಇತ್ತೆ ಅವಳು ಅರೆಗೆ ಪಟ್ಟಾನಾಗ ಜಾರಂದಾಯನ ಮಂಚಡೆ ಕುಲ್ಲುದು ಪಟ್ಟಾಭಿಷೇಕ ಕುಳ್ಳದ ಪಟ್ಟಾಭಿಷೇಕ ಆಪನಿ ಐಕೆ ಗುತ್ತು ಸತ್ತ ಬರಕೆ ಮಾತ ಸೇರಿ ಉಂಡು ಐಕೆ ನಾಮಕರಣ ಮಲಪೇರುಂಡು ಅವರಿಗೆ ಅವಾಗ ಒಂಜಿ ಮರಣ ಆಂಡಲ
ಈ ಗುತ್ತುದ ಕಲಿತದು ಮೊಕ್ಕರಿ ಕುಟುಂಬ ಸಸಿನ ಅಜತ್ತ ಕಟ್ಟದು ಆರಿಗೆ ಪಟ್ಟಾಭಿಷೇಕ ಪಣಿದ ಪದ್ಧತಿ. ಪೂಜಾರ್ಲೆ ಸಾಧಾರಣ ನಮ್ಮ ಭೂತಾರಾಧನೆದ ಕಲಟ್ ನಮ್ಮ ಪ್ರಾರ್ಥನೆ ಮಲ್ಪುನಗನೆ ಅವಳು ನಂಗೆ ಆ ಸಾನ್ನಿಧ್ಯ ವಾವ ಕ್ಷೇತ್ರಗಳಿಗೆ ಸಂಬಂಧ ಇತ್ತಿನ ಅಂದ್ರೆ ನಂಗೆ ಗೊತ್ತಾಪುಂಡು. ಸುರುತ್ತ ಪ್ರಾರ್ಥನೆ ಮಲ್ಪುನಾಗ ಇತ್ತೆ ಆಮಂತ್ರಣ ಪತ್ರಿಕೆ ಸುರುಟು ಮಂಜುನಾಥಾಯ ನಮಃ ಅಂದುಂಟು, ವಿಷ್ಣುಮೂರ್ತಿ ಪ್ರಸನ್ನ ಬಣ್ಣದುಂಟು, ಮಂಜುನಾಥೆ ಬೊಕ್ಕ ಜಾರ ಎಂಚ ಸಂಬಂಧ ಎಂಕು ಪ್ರಾರ್ಥನೆ ಮಲ್ಪುನಾಗ ಸುರುಟ ಅದು ಮಂಜುನಾಥ ದೇವರನ್ನು ದುಂಬುದಿದ್ದು ಅಂಚನೆ ವಿಷ್ಣುಮೂರ್ತಿ ದೇವರಿದ್ದು ಕಾವರು ಮಾಲಿಂಗೇಶ್ವರ ದೇವರನ್ನು ದುಂಬುದಿದ್ದು ಪ್ರಾರ್ಥನೆ ಮಲ್ಪು. ವಿಷ್ಣುಮೂರ್ತಿ ಹೊಲ್ತ ವಿಷ್ಣುಮೂರ್ತಿ ಕೊರಿಂಗಿ ಬೈಲಿ ಅವೇ ಕೊರಿಂಗಿ ಬೈಲಿ ಕದ್ರಿ ಮಂಜುನಾಥ ಕದ್ರಿ ಮಂಜುನಾಥ ದೇವಿ ಕದ್ರಿ ಮಂಜುನಾಥ ದೇವರಿಗೆಲ್ಲ ಜಾರಂದೆ ಆಗಲ ಒಂದು ಉಂಟು ಸಂಬಂಧ ಉಂಟು. ಅವು ಒಂಜಿ ತಿಂಗಳದ ಧನು ಪೂಜೆ ಕದ್ರಿ ಹಿಡಿತಂಡ ಎಂಕಲ್ ಅವಳು ಒಂಜಿ ತಿಂಗಳದ ಕೋರಿಕುಂಟ ಧನು ತಿಂಗಳು ಒಂಜಿ ತಿಂಗಳದ ಸಂಕ್ರಮಣ ತಾನಿ ಸತ್ಯನಾಥನ ಸಂಕ್ರಾಂತಿ ಕರ್ತದು ಅಲ್ಪ ಕೋರಿಕುಂಟ ಪಾಡೋ ಕ್ರಮ ಐದು ಬೊಕ್ಕ ಒಂಜಿ ತಿಂಗಳು ಇಂಕ್ಲಿ ಜಾರದ ಊರುಡು ಇಡೀ ಮೂರು ಶೆಡ್ಡೆ ಅಲ್ಪ ಕೈತಳ್ಳು ದಾಲ್ ಮಲ್ಪೆರೆಜ್ಜಿ ಕದ್ರಿ ಮಂಜುನಾಥ ದೇವರನ್ನ 4 ದಿಕ್ಕುಡುಪುನ ಶಕ್ತಿ ಲೇಡು ಬಡಕಾಯಿಡುಪ್ಪುನು ಎಯ್ಯಾದಿ ಒಳಗುಡ್ಡೆಡುಪ್ಪುನು ಜಾರಂದಾಯಿ ಅವೇ ಜಾರಂದಾಯೆ ಕದ್ರಿ ಜಾತ್ರೆ ಆಯ್ಬೊಕ್ಕ ಒಂಜಿ 10-50 ವರ್ಷದ ದುಂಬು ಕದ್ರಿ ಜಾತ್ರೆ ಆಯ್ಬೊಕ್ಕ ಆ ಜಾರಂದಾಯೆ ಇರ್ಬಲ್ನಕ್ಕನೆ ಸುರುತ್ತ ಬಿನ್ನೆ ಕದ್ರಿಗೆ ಬರುಡು ಈಮೆ ಇಟ್ಟು ಮಲರಾಯನ ದಿಬ್ಬಣ ಪೋಪುಂಡು ಮಲರಾಯ ಸಾನಡ್ ಸುರುತ್ತ ನೇಮ ಬತ್ತಿ ಬಿನ್ನೆ ಜಾರಂದಾಯಗ ಒಂದಿತ್ತಲು ಇತ್ತೆಲ್ಲ ಕದ್ರಿ ದೇವಸ್ಥಾನದ ಎದುರುಡು ಪುನಃ ಆ ಮಲರಾಯನ ಸಾನದಲ್ಪ ಐಟು ಪುನಃ ಸಾನ್ನಿಧ್ಯದರಿಟ್ಟು ಮಲರಾಯೆ ಒಕ್ಕ ಜಾರಂದಾಯೆ ಅಂಚ ಅದು ಜಾರಂದಾಯೆ ಬತ್ತಿ ಬಿನ್ನೆ ಆದ ಕದ್ರಿಡ್ಲ ವಿಶೇಷ ಗೌರವ ಅಂಚನೆ ಮಹಾಲಿಂಗೇಶ್ವರ ಕ್ಷೇತ್ರ ಕೂಳೂರು ಬೂಡು ಅವಲ್ಲ ಬತ್ತಿ ಬಿನ್ನೆ ಆದ ಅವರು ಪ್ರಧಾನ ಪಟ್ಟಣ ಪಡೆಯಿನಂಚಿನ ಒಂಜಿ ಇತಿಹಾಸ ನಮ್ಮ ತೂಪ ಚಿತ್ರ ಒಂದು ಪೈ ಬಂಡಿ ಫುಲ್ ಸ್ಕ್ರೀನ್ ಬಾಡ್ಲೆ ಬಂಡಿದ ಜಾರಂದಾಯಗೆ ಕುದುರೆ ಬಂಡಿ ಬಂಡದೆ ಇತ್ತೆ ಒಂದು ಆನೆ ಕುದುರೆನ ಪೊಣ್ಣು ಕುದುರೆನ ಬಂಡಿ ಆನೆ ಕುದುರೆ ಎಂದು ಉಂಡಲ್ಪತ್ತೆ ಆನೆ ಕುದುರೆದ ರೂಪ ಉಂಟು ಒಳ್ಳೆ ಪೊಣ್ಣು ಕುದುರೆ ಎಂದು ಇಟ್ಟು ಬಂಡಾರೆ ಕಡೆ ಮಾಯಕವಾಯಿನ ಪೊಣ್ಣು ಕುದುರೆ ಬಂಡ ಕೇಳನ ಕತೆ ಕೇಳೋಂಡಂಗೆ ಅಂಚ ಮೂಳಿತ ಆನೆ ಕುದುರೆ ತೋಜುಂಡು ಉಂಜೆ ಮೇಟು ಜತ್ತಿ ಬೈದ್ಯಲ್ಲ ಅಬ್ಬು ಬೈದ್ಯ ಮನುಷ್ಯರನ್ನ ಈ ರೀತಿಯಾದ ನಂಗೆ ತೋಜುಂಡು ಅವಳು ಒಂದು ಪಾಪೆ ಬಂಡಿ ಮಣ್ಪಣಿ ಅದಕ್ಕೆ ಜತ್ತಿ ಪೂಜಾರ್ಲ ಬೊಕ್ಕ ಮೆಗದಿ ಅಬ್ಬು ಬೈದಿ ಇತ್ತೆ ಆ ರಥ ಉಂಡು ಕಾಲ ಒಂಜಿ ತೇರಿನ ತೂನಗನೆ ಜಾರಂದಾಯನ ಕತೆ ನಂಗೆ ಗೊತ್ತಾಗ್ಬಿಟ್ಟು ಜತ್ತಿ ಪೂಜಾರ್ಲೆ ಇರ್ನಬಾ ಹಿಡ್ದು ಒಂಜಿ ಜಾರಂದಾಯನ ಕತೆ ಜತ್ತಿ ಪೂಜಾರ್ಲೆನ ಒಂಜಿ ಹಿನ್ನೆಲೆ ಬಂಡೋದು ಜತ್ತಿ ಪೂಜಾರಿನಾಗ ಮುದ್ದೆ ಹಿಡ್ದು ಬರಲಿ ತೊಂದರೆ ಅಬ್ಬು ವೈದ್ಯನ ಕೈವಶವಾದ ಜತ್ತಿ ವೈದ್ಯಗೆ ನೆಲೆಯಾದ ಜಾರೋಗ ಬತ್ತದು ಜಾರದಾಯ ಬಣ್ಣದ ಅಂದ ಒಂದು ಅಲ್ಪ ಜಾರೊಳಗೆ ಬತ್ತದ ಮೆರೆಪಿನಿ ಅಂಚ ಅದು ಪುನಃ ಅಲ್ಪ ಒಂಜಿ ಗಡಿ ಆವಡಂಡಲ್ಲ ಹಾಗೆ ಬೊಕ್ಕ ಜತ್ತಿ ಬಣ್ಣದ ಪುದಾರ ದೀಪಿನಿ ನೆಟ್ಟು ಗಡಿ ಆಪಿನ ಒಂದುಂಡು ಜಾರಂದಾಯಗ ದುಂಬದ ಕಾಲೋಡು ದರಿಪ ಪೂಜೆ ಎಲ್ಲ ಅವಲೇ ಇತ್ತೀನಿ ಒಂದು ಪೂಜಂದ ಎಲ್ಲ ಅಲ್ಪನೇ ರಡ್ಡು ಪೂಜಾರಿ ನಾಲ್ಕು ಅವೇ ನೆಟ್ಟು ಇತ್ತುಂಡು ಇತ್ತದ ನೆಟ್ಟು ಮಾತ್ರ ಮೂಲೆ ಪೂಜಾರಿ ಮಾತ್ರ ಒಂಜಿ ಜತ್ತಿ ಪಂಪಿನೊಂದು ಇಟ್ಟುಂಡು ಅಂಚ ದರಿಪ ಪೂಜಾರಿನೆಲ್ಲೋ ದರಿಪ ಪೂಜಾರಿ ಅವೇ ನೆಟ್ಟು ಉಪ್ಪುಂಡು ಅವೇ ಇಲ್ಲ ಪೂರ ಇಡೀ ಕುಟುಂಬ ಒಂಜಿ ಜಾರದ ಇಲ್ಲಡಿ ಉಪ್ಪು ನಕಲು ದರಿಪ ಪೂಜಾರಿ ತಮ್ಮಲೆಗೆ ಮೂಲೆ ಪೂಜಾರಿ 60ಕ್ಕೆ ಜರಿಪ ಪೂಜಾರಿ ಅಂಚನ ಒಂಜಿ ಕ್ರಮ ಜತ್ತಿ ಪೂಜಾರಿನ ಕುಟುಂಬದ ಅವೇ ಪರಂಪರೆ ತಮ್ಮಲೆ 60 ನಕಲು ತಮ್ಮಲ ಅಂದು ಇರೇಗ ಗಡಿಯಾದ ಸಮಯ ಎನ್ನ ಗಡಿಯ 31 ವರ್ಷ ಉಂಟು ಸ್ವಲ್ಪ ರೆಡ್ ಆತುಂಡು ಐದು ತುಂಬು ಇರ್ನ ಪೂರ್ವಾಶ್ರಮದ ಪುದಾರ ತಮ್ಮಲೆ ಎತ್ತೇರು ಇರ್ನ ಪುದಾರ ಎನ್ನ ಪ್ರಕಾಶ್ ಮಾಡುದು ಈಗ ಜತ್ತಿ ಪೂಜೆ ಗಡಿ ಆಯ್ಬೇಕ ಗಡಿ ಆಯ್ಬೇಕ ಆ ಪುದಾರ ಆಪುರ ಏನಾಡು ತುಂಬ ಹರೆಂತ ನಾತು ಪಂಡಿತ್ತೇರು ಅದಕ್ಕೆ ಬೊಕ್ಕ ಗಡಿ ಅರೆಂದು ಬೊಕ್ಕ ಏನು ಎಂಕು ದಾಯಿ ಈರಿ ಎತ್ ಸಮಯ ದಿಂಚಿ ನೆಟ್ಟುಲ್ಲಾರ ಜಾರಂದಾಯ ಸೇವಾ ಸಮಿತಿ
ಅವಳ ಎಂಕುಲೆ ಮತ್ತು ಗ್ರಾಮಸ್ಥರು ಸ್ಟಾರ್ಟ್ ಮಾಡಿದ್ವಿ ಹಾಂ ಐದು ಪಕ್ಕ ಐದು ಜೀರ್ಣೋದ್ಧಾರ ಇತ್ತ ಇಟ್ಟು ಫುಲ್ ಟೈಮ್ ಕೆಲಸ ಮಾಡ್ತಾನೆ ಜಾರಿಂದ ಕೆಲಸ ಮಲ್ಪಂದಲ್ಲಿ ಶ್ರೀ ಕ್ಷೇತ್ರ ಜಾರ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಆಮಂತ್ರಣ ಪತ್ರಿಕೆಗಳು ಪೂರ ತಯಾರಾದ ಪುನಃ ಪುರ್ತು ಮಾರ್ಚ್ 16 ಮಾರ್ಚ್ 17 ಮುಟ್ಟ ಶ್ರೀ ಜಾರಂದಾಯ ಬಂಟ ಧೂಮಾವತಿ ಬಂಟ ಸಪರಿವಾರ ಸಾಹಿತ್ಯಗಳ ನೂತನ ಆರೂಢದಲ್ಲಿ ಪುನಃ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಪ್ರಚಾರ ಸಮಿತಿ ಅಧ್ಯಕ್ಷರೇ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷ ಏನತ್ತೆ ಪ್ರಚಾರ ಸಮಿತಿಯ ಕೊರ್ತೇವೆ ದಿನ ಯೋಚನೆ ಮಲ್ದೇರು ಮೂಜಿ ತಿಂಗಳು ಉಪ್ಪುನು ಸಮಯ ಮುರಣಿ ಸುರುತಾನೆ ಪ್ರಶ್ನದಿದ್ದು ನಿದುಕುಂಬ ಒಡ್ಡ ದುಂಬೆ ಒಂಜಿ ಪ್ರಶ್ನದಿದ್ದು ಚಿಂತನೆ ಮಲ್ತದೆ ಮಲ್ದಿನ ಪಗ ಆ ದಿನ ತೊಲೈ ಅಂಡ ಎಡ್ಡೆ ಪನ್ಪಿನಂಚಿನ ಒಂಜಿ ಯೋಚನೆ ಚಿಂತನೆ ಬೈದಿನಂಚಿನ ವಿಶೇಷವಾದ ಮುರಂಜನ ಅಂದು ಬಂದಾಗ ಇಡೀ ನೆಲ ಮುಟ್ಟದವು ಕಲ್ಲು ಕಟ್ಟನೊಂದುಂಡು ಐದು ಸಿಮೆಂಟ್ ಉಪಯೋಗ ಹೆಜ್ಜಿ ಸಾಧಾರಣ ಕೈತಲ್ 13,000 ಜಾಸ್ತಿ ಕೆಂಪು ಕಲ್ಲು ನೆಲ ಮುಟ್ಟ ತಳೋರ್ದು ಕಟ್ಟದಿನ ಇನಿ ಮುಟ್ಟ ಐಟು ಸಿಮೆಂಟ್ ಒವೇ ರೀತಿ ಉಪಯೋಗ ಮಲ್ದಿಜರು ಕೇವಲ ಮಣ್ಣು ಪಾಡ್ದು ಆ ಮಣ್ಣನ್ನು ಮೆಲ್ತದ್ದು ಐಕಿಂದ ನೀರು ಬಿಡ್ದು ಮೆಲ್ಪುಂಡು ಅವೇ ಅಂಟದ ಲೆಕ್ಕ ಆದು ಸಿಮೆಂಟ್ದ ಲೆಕ್ಕ ಆದು ಆ ಕಲ್ಲು ನೆನಪತ್ತ ಇತ್ತು ನಂಚಿನ ಐಟದ ಮಿತ್ತು ಕಟ್ಟನ ಭಾಗ ಇತ್ತು ಸಿಮೆಂಟ್ ಬಾರ್ದು ಉಪಯೋಗ ಮಲ್ತು ಕೈತಲ್ ಒಟ್ಟು ವ್ಯವಸ್ಥೆ ಜಾರದ ಗಿರಿಟುಪ್ಪನ ಜಾರಂದಾಯನ ಜಾರದ ಗಿರಿಟುಪ್ಪನ ಜಾರಂದಾಯನ ಸಾನವುವಿನಿ ಸುರುಟಿತ್ತ ಒಂದು ಮಲ್ದಂಡ್ರೆ ಅವಿತ್ತ ಪಂಚಾಂಗದ ಭಾಗ ಆಯ್ಬೊಕ್ಕ ಜಾಗದ ಕಲ್ಲುರುಟಿ ಉಂಡು ಐತಲ್ಲ ಜೀರ್ಣೋದ್ಧಾರ ಜಾರದ ಕಲ್ಲುರುಟಿನ ಜೀರ್ಣೋದ್ಧಾರ ಬೇಲೆ ಮುರಣಿ ಕಸರಕಲ್ಲು ಪಾಡ್ದಿನಂಚಿನ ಐತ ಒಟ್ಟುಗು ಗುತ್ತುದ ಒಂದೊಂದು ಜುಮಾ ದಿನ ಸಾರಾಳ ಜುಮಾ ದಿನ ಐತಲ ಬೇಲೆ ಮುರಣಿ ಕೆಸರಗಲ್ಲ ನಿಧಿ ಕುಂಬ ಇಡ್ಡಗಲ ಸ್ಥಾಪನೆ ಆಗ್ತಂದ್ರೆ ಅಂಡ ನೆತ್ತ ಒಂದು ಪಂಚಾಂಗ ಬೆತ್ತಿ ಬಕ್ಕ ಐದ ರೆಡ್ಡಲ ಬೇಲೆಯನ್ನು ಶುರು ಮಲ್ಪನಂಚಿನ ಐಟು ಬಕ್ಕ ಹಂತವಾದ ಬೆತ್ತಲ ಚಾವಡಿದ ಬೇಲೆ ಒಂದು ಒಟ್ಟು ಪೂರ ಒಟ್ಟುಗಾನಾಗ 15 ಕೋಟಿ ಮುಟ್ಟ ಅಂದಾಜು ಬರುವ ಪನ್ಪಿನಂಚಿನ ಒಂದು ಯೋಚನೆ ಪನಂಚಿನ ಅಂಡ ಜಾಗರಿತ ನಿಟ್ಟು ಸಾಧಾರಣ ಸಾನದ ಎಟ್ಟು ಕೈತಲ್ 3 ಎಕರೆದಾತ್ ಜಾರದ ಗಿರಿಟ್ಟು 3 ಎಕರೆದಾತ್ ಜಾರದ ಗಿರಿಯಿಂದ ಪುದರ್ ಉಪ್ಪುನಂಚಿನ ಜಾರದ ಗಿರಿ ಬೊಕ್ಕ ಜಾರಂದಾಯ ಸಾಧಾರಣ ಏತ್ ಅರಾಯದ ಓಟಾಡದು ಈಡೆಗೆ ಸಾಧಾರಣ 3/4 ಕಿಲೋಮೀಟರ್ ವ್ಯತ್ಯಾಸ ಇದು ಜತ್ತಿ ಬೈದೇರ್ನ ಇಲ್ಲರ್ದೆ ಜಾರದ ಗಿರಿಕೆ ದೂರ 3/4 ಕಿಲೋಮೀಟರ್ ಉಂಡು ಐವತ್ತ ಮಧ್ಯಡು ನಂಗೆ ಕೋಟಿ ಚಿನ್ನೇರು ಬೈದೇರ್ನ ಕಾರಣಿಕದ ಒಂಜಿ ಕಂಡ ತೋಜುಂಡವಳು ಅವಳು ಕೆಲವು ಕಲ್ಲು ಇತಿಹಾಸ ಮಾತಾ ಉಂಡು ಐದ ಮಧ್ಯಡು ತೋಟ ಕೊಟ್ಟಾರ ಮಣ್ಪುಣ ಒಂಜಿ ಅರಸುಳ್ಳಾಯ ಕರಡಿ ಕಲ್ ಕೂಡ ಇತಿಹಾಸ ಸಾನ್ನಿಧ್ಯ ಉಂಡವಳು ಐಡು ಬೊಕ್ಕ ಇರುವೇರ ಅರಸುಲ ಕಂಬಳದ ಕಂಡ ಪೂಕರ ಕಂಡ ಅಂದುಂಡು ಇರುವೇರ ಅರಸುಲು ಅವು ನಂಗೆ ಪಚ್ಚನಾಡಿದ ಸಂಬಂಧನ ತೋಯ್ಪ ಉಂಡು ಅವನ ಪಚ್ಚನಾಡಿಡು ಜಾರಂದಾಯನ ಭಂಡಾರ ಬತ್ತನೇ ಮಾಯರೆ ಪಚ್ಚನಾಡಿದ ಮೈಸಂದಾಯನ ಮುಖಮೂರ್ತಿ ಬೋದು ಅವಳು ಕಂಬಳಾಯರೆ ಉಂಡು ಮನ್ಪಣ ಇತಿಹಾಸ ತೋಜಂಡಂಗೆ ಅಂಜನ ಪಚ್ಚನಾಡಿಗಲ ಜಾರಗುಲ ಅನ್ಯೋನ್ಯ ಸಂಬಂಧ ನಂಗೆ ತೋಜುಂಡವಳು ಮೂಲ ಕಂಬಳ ರೆಡ್ಡ ಕಂಬಳ ಉಂಡು ಒಂಜಿ ಜಾರಂದಾಯನ ಜಾರದ ಚಾವಡಿದ ಎದುರು ಭಾಗಡು ಮೈಸಂದಾಯನ ಬಾರೆ ಕಂಬಳಾದಿ ಬಾರೆ ಪಾಡಿಯರೆ ಗುತ್ತುದ ಎದುರದ ಕಂಡಡು ಇರುವೆರಸಲ್ಲ ಪೂಕರೆ ಪಾಡ್ದು ಪೂಕರೆ ಕಂಬಳ ರೆಡ್ಡಿ ಕಂಬಳ ಇತ್ತನ ಐತಿಹ್ಯವಾದ ಪುಣಿ ಜಾಗೆ ಉಂಡು ಅಂಜನಂಗೆ ರೆಡ್ಡು ವಿಭಾಗ ತೋಜುಂಡು ಅಂಜನೆ ಜಾರದ ಗಿರಿ ಎಂದು ಕೆಲವರು ದ್ವಂದ್ವಲ್ ನಂಗೆ ತೋಜುಂಡು ಪರಾಯಿ ತೋಟಡು ಮಂಜುನಾಥನ ಇತಿಹಾಸ ಉಂಡು ಒಂಜಿ ನಂಗೆ ತೋಜುಂಡು ಸಂದಿಡು ಬನ್ನಗ ಜಾರದ ಗಿರಿಯೇ ಮಂಜುನಾಥೇವರನ ದೇವಸ್ಥಾನ ಇತ್ತಿನ ಜಾಗೆ ಉಂಟು ತೋಜುಂಡು ಮಂಜಲ್ ಪಾದಿಗೆ ಜಾರಂದಾಯ ಬನ್ನಗ ಜಾರಂದಾಯಲ ಮಂಜುನಾಥೇವಲ ಒಂಜಿ ನಮ್ಮ ಶಿಲೆ ಕಲ್ಲದ ಹಾಸು ಪೀಠೋಡು ಕೊಳ್ಳೊಂದು ಅಕಲ ಪರಸ್ಪರ ಭೇಟಿಯಾದ ಒಪ್ಪಂದ ಆಯಿನಿ ಅಕ್ಕಲವುಳಾಯಿ ಮಾಡಿದ ಮಾಯ ಕೆಲವು ತಕರಾರು ನಡತದೆ ಜಾರಂದಾಯನ ಕಾರಣಿಕ ಒಪ್ಪಿದು ಜಾರಗಿರಿನಿಕ್ಕೆ ಬುಡ್ದು ಕೊಡಿಯೇ ಯಾನ ಕದಿರಿಡ ನೆಲೆ ಆಪೇಪಣ ಮಂಜುನಾಥೇವರಿ ಬುಡ್ದು ಕೊಡ್ತೀರಿ ಪಣಪಣ ಒಂದು ಇತಿಹಾಸ ಅಂಚನೆ ಈ ನಮ್ಮ ಮಂಜಲ್ ಪಾದ ನಿರ್ಮಾಣವಾಗಿತ್ರ ಶಿಲ್ಪದ ಒಂಜಿ ಶಿಲಾಮಯ ಕಂಬಂಡೋಳು ಮಂಜಲ್ ಪಾದಡಿ ತಯಾರು ಮಾಡ್ತೀರಿ ಅವನ ಕದರಿ ಕಣೇರ ಬಂದು ಇತ್ತಿನವನು ಇತಿಹಾಸ ತೋಜುಂಡು ಅವು ಕಣೇರ ಆವಂದನಕ್ಕೆ ಜಾರಂದಾಯಡ ಕೆಂಡ ಬಣ್ಣಿ ಗಿರಿಟಿಗಂತ ನೆಲೆ ಮಲ್ಪಲೇವೇನೆ ಏನಕ್ಕೆ ಇದು ಸಮಗ್ರ ಜೀರ್ಣೋದ್ಧಾರ ಅನ್ನಕಲ ಆ ಮಂಜುನಾಥ ದೇವಿಯರ್ನ ಒಂಜಿ ಕಂಬಲ ಬೊಕ್ಕನ ಕಂಬ ಸಾಧಾರಣ ಒಂದು 8 ರಿಂದ 10 ಫೀಟ್ 8 ರಿಂದ 10 ದೀಪಸ್ತಂಭ
ಅದು ಕಾಲಿ ಹೆಂಚಿನ ನಂಗೆ ನಾಲ್ಕು ಗೊತ್ತಾಗ ಅಡಿಕೆ ಒಂಜಿ ಪೀಠ ಉಂಡು ಒಂಜಿ ಸ್ತಂಭ ಉಂಡು ಮಿತ್ತು ಕೂಡ ಆಯ್ಕೆ ಸ್ತೂಪದಲ್ಲಿ ಕೇಳಿ ತೋಜುಂಡು ಅದು ಇತಿಹಾಸ ಮಂಜುನಾಥ ದೇವರ ಕಂಬ ಅಂತ ತೋಜುಂಡು ಬೊಕ್ಕ ಅನಾದಿದ ಉಪ್ಪುಂಡು ರೆಡ್ಡಿ ಇತ್ತು ಒಂಜಿ ಮಂಜುನಾಥ ದೇವರನ ಕಂಬಲ ಬೊಕ್ಕೊಂಜಿ ನಮ್ಮ ಕೊಡಿಯರ್ನ ಕೊಡಿ ಕಂಬದ ದಂಬೆಲ ಬೊಕ್ಕೆ ಊರಿನ ಪೂರಲ್ಲ ನಮ್ಮ ಐತೆ 16 ವರ್ಷ ಉಂಡು ಜೀರ್ಣೋದ್ಧಾರ ಬಿದಾಡ್ದು ಸಮಗ್ರ ಜೀರ್ಣೋದ್ಧಾರ ಬಿದಾಡ್ದು 16 ವರ್ಷ ದುಂಬು ಎಂಚೈತೆ ನಾವು 16 ವರ್ಷಕ್ಕೆ ದುಂಬು ಅವು ಅರ್ಧ ವಿದಾಯದ ಆವರಣ ಸ್ಲಾಪ್ ಆಡ್ದಲ್ಲ ಮಧ್ಯದ ಗರ್ಭಗುಡಿ ಮಿತ್ತ ಭಾಗ ಓಡು ಪಾಡ್ದಲ್ಲ ಇತ್ತಂಡೆ ನೇಮ ಹೊಂದಿತ್ತು ನಾವು ನೇಮ ಹೊಂದಿತ್ತಂಡೆ ಇತ್ತೆ ಒಂಜಿ 10 ವರ್ಷದ ಬೊಕ್ಕ ನೇಮ ಹೊಂದು ಇತ್ತಂಡೆ ಇತ್ತೆ ಜೀರ್ಣೋದ್ಧಾರ ಬಿದಾಡಿ ಜೀರ್ಣೋದ್ಧಾರ ಬಿದಾಡಿಗಳ ನಮ್ಮ ಒಂಜಿ ಜೀವನದ ಒಂಜಿ ಇತಿಹಾಸನು ಜಾರಂದಾಯ ಬರೆದು ಬಾಡಿ ದಾಯಕ ಎಣ್ಣಗ ಮುರಾಣಿ ನವೆಂಬರ್ 30 ತಾರೀಕು ಜಾರದ ಕಲ್ಲುಟ್ಟಿ ಪ್ರಥಮ ಶಿಲಾನ್ಯಾಸ ಮಲ್ತ ಕರಿವರ್ಷ ಜಾರದ ಕಲ್ಲುಟ್ಟಿ ಅವು ಕುಟುಂಬದನೆ ಊರ್ದನೆ ಜಾಗೆದ ಯಾರಂದ ಎರಡು ದುಂಬು ಇತ್ತಿನ ಯಾರದ ಕಲ್ಲುಟ್ಟಿ ಮೂಲತಃ ಭೂಮಿದ ಆಧಿಪತ್ಯ ಅಣ್ಣಪ್ಪ ಸ್ವಾಮಿಗಳ ಪಂಡ ಪಟ್ಟದ ಪಂಜುಲಿ ಪಂಪಡೆಯದು ಒಂಜಿ ಅಣ್ಣಪ್ಪ ಸ್ವಾಮಿಗಳ ಅವೇಡ ಬಗ್ಗೆ ಈ ಜಾರದ ಕಲ್ಲುಟ್ಟಿ ಬ್ರಾಹ್ಮಣ ಇಲ್ಲಿತ್ತಿನ ಇತಿಹಾಸ ಮಾತ್ರ ತೆರೆದು ಬರ್ಕೊಂಡವಳು ಅಂಚ ಮೂಲ ಅಕ್ಲ ಮಾತ ಇತ್ತದ ಆರಾಧನೆ ಮಲ್ತನ ಇತ್ತ ಜಾರದ ಕಲ್ಲುಟ್ಟಿ ಬಹಳ ಇತಿಹಾಸ ನಮ್ಮ ಜೀವನ ಒಂಜಿ ಅವು ಬಕ್ಕೊಂಜಿ ಐತ ದುಮ್ಮದ ವರ್ಷ ನವೆಂಬರ್ 30 ಉಳಿಯದ ಕಲ್ಲುಟ್ಟಿಗೆ ಶಿಲಾನ್ಯಾಸ ಮಾಡ್ತದೆ ಉಳಿಯ ನಮ್ಮ ಅಡ್ಡೂರು ಪೋಳಲ್ ಹಿಡಿದು ಅಡ್ಡೂರದು ರೈಟ್ ತಿರುಗೇರೆ ಬಲ್ಗುಡಿ ತುದೆ ಕಡತದ ಆಯರಿಗೆ ಓಡಾಡು ಪೋದು ಮಲ್ಪೇರೆ ಅವು ರುಕ್ಮಯ್ಯ ಸಭೆಗೆ ಬಂದ್ಬಿಡ ನೇತೃತ್ವಡು ಮಾಧವ ಮಾವ ಬೊಕ್ಕ ಕುಟುಂಬದ ಸಮಿತಿ ಮಾತ ನಿರ್ಮಾಣವಾದ ಅಡ್ಡೂರು ಉಳಿಯ ಬಂದು ಸೋಮನಾಥ ಉಳಿಯ ಉಳ್ಳಾರಡೊಂಜಿ ಉಳಿಯ ಅಡ್ಡೂರದ್ದು ಮಿತ್ತು ಬಂದಾಗ ಅಡ್ಡೂರದ್ದು ಕೈಕಂಬದ ಅಂಚೆ ಬಂದಾಗ ಅಲ್ಪ ತಿಕ್ಕೊಂಡು ಉಳಿಯ ನಂಗೆ ಮಸೀದಿ ಇಕ್ಕೊಂಡು ಆಯ್ತು ಇಡೇಟ್ ಉಳೈ ಪೋಣ ಪೋಯಿ ಬೊಕ್ಕ ಓಡೋಡು ಕಡತ್ತದು ಅವಳು ಉಳಿಯ ಕಲ್ಲೊಟ್ಟಿ ಪಡ್ದು ಬಹಳ ಪ್ರಸಿದ್ಧ ಈನಿಕಲ ಶುಕ್ರವಾರ ಮಂಗಳವಾರ ಅದನ್ನು ತಪ್ಪು ಮಲ್ತ ಬತ್ತನಾಗಿ ಸ್ತ್ರೀ ರೂಪಡೆ ಪ್ರತ್ಯಕ್ಷವಾತಿಕೊಂಡು ಕಲ್ಲೊಟ್ಟಿವು ಅಂಚ ಅವಳು 1200 ವರ್ಷದ ದುಂಬು ಮಲರಾಯ ಬಂಟೆ ಜುಮಾದಿ ಬಂಟೆ ಅಣ್ಣಪ್ಪೆ ಮಾತ ನಾಶವಾದ ಪೋಯಿನ ಸಾನ್ನಿಧ್ಯಕ್ಕೆಲ್ಲ ಕುರುಹುಲು ಮಾತನಾಡಿದೆ ಅಷ್ಟಮಂಗಲ ಬಷ್ಟೆ ಜೀರ್ಣೋದ್ಧಾರ ಒಂದು ನವೆಂಬರ್ 30 ಕರಿವರ್ಷ ಅವಳು ಶಿಲಾನ್ಯಾಸ ಒಂದು ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಅಂಡಿ ನೇಮ ಅಂಡಿ ಈ ವರ್ಷ ನವೆಂಬರ್ 30 ಉಳಿಯದ ಕಲ್ಲೊಟ್ಟಿಗೆ ನಮ್ಮ ಜಾರದ ಕಲ್ಲೊಟ್ಟಿ ಶಿಲಾನ್ಯಾಸ ಸರಿ ವರ್ಷದ ಜಾರದ ಕಲ್ಲುಟ್ಟಿಲ್ಲ ಉಳಿಯದ ಕಲ್ಲುಟ್ಟಿಲ್ಲ ಎಂಚಿನ ಸಂಪರ್ಕದ ಒಜ್ಜಿ ನಮ್ಮನ ಒಂಜಿ ಕೋಣತ್ತಾಳ ಕಲ್ಲೊಟ್ಟಿ ಅಂಜೆ ಉಳಿಯದ ಕಲ್ಲೊಟ್ಟಿನ ಜೀರ್ಣೋದ್ಧಾರ ಆಪಣ ಸಮಯಡು ಮೂಲ್ಕಿ 9 ಮಾಗಣದ ಬರ್ಕೆದ ಅವಳ ನಮ್ಮ ಮೂಲ್ಕಿ ಅರಸನ ಸಂಬಂಧ ಪಟ್ಟಿಂಜಿತ್ತನ ಬಹಳ ಒಂಜಿ ಐತಿಹ್ಯ ಇತ್ತರ ಉಪ್ಪು ಅಂಚಿತ್ತ ನಂಗೆ ಜಾಗೆ ದಯಪಣ್ಣಗೆ ಆ ಬರ್ಕೆಗೆ ನಮ್ಮ ಪಲ್ಲಕೀಡು 9 ಮಾಗಣದ ಮೊಗವೀರ ಪಟ್ಟಣದಲ್ಲಿ ಸೇರೊಂದು ಅರಸನ ಪಲ್ಲಕೀಡು ಬರ್ಕೆದಿಲ್ಲಾಡೆ ಕೊಡೋದು ಮೂಡೆ ಸಮರಾಧನೆ ಆದಿ ಅಲ್ತ ಬೋಂಟ್ರೆ ಆಗಲ್ಲ ಪೂಜಾರ್ಲನ ಬೋಂಟ್ರೆ ಆಗ್ಲಿ ಎದುರು ದಂಡಿಗೆ ಪತ್ತೊಂದು ಅರಸನ ಎತ್ತೊಂದು ಬರ್ರೆ ಅಂದು ಭತ್ತದು ಬೊಪ್ಪನಾಡದ ಕೊಡಿಯೇರಿರೆ ಅವು ಅಷ್ಟಮಂಗಲ ಪ್ರಶ್ನೆ ಆದ ನಮ್ಮ ಉಳಿಯದಲ್ಲ ಅವಳ ಒಟ್ಟಿಗೂ ಅಷ್ಟಮಂಗಲ ಪ್ರಶ್ನೆ ಅವಳು ಸುರುಡು ಬರ್ತೀನಿ ಜಾರಂದಾನಿ ವಿಚಾರವಾದ ಬರ್ತೀನಿ ದಯಬಣ್ಣಗೆ ಅವಳು ಇತ್ತನ ಸಾನ್ನಿಧ್ಯ ಒಂದು ವ್ಯತ್ಯಾಸ ಆತನಂದು ಅಂಚಿತ್ತೆ ಅವಳು ಬಾಕಿ ಪೂರ್ತಿ ಜೀರ್ಣಾಧಾರ ಅವನು ಸಮಗ್ರ ಜೀರ್ಣೋದ್ಧಾರ ಇಂಚೆ ನಮ್ಮ ಅಡಿ ಮೊದಲೇ ಇತ್ತು ಸಮಗ್ರ ಜೀರ್ಣೋದ್ಧಾರ ಅವಳು ಮೂಜಿ ಮಾಳಿಗೆ ಇತ್ತನ ಅಂಚಿತ್ತನ ಇತಿಹಾಸರು 9 ಮಾಗರೆ ಬೋಂಟ್ರೆ ಹಾಕಲ ಇಲ್ಲದಕ್ಲಿ ಇತಿಹಾಸ ಬರೋ ಬಹಳ ಇತಿಹಾಸ ಕಂಬಳ ಗಿಂಬಳ ಮಾತ ಇತ್ತನ ಇತಿಹಾಸ ನಂಗೆ ತೋಜಿಂದು ಈ ಜಾರಂದಾಯ ಪರಿವಾರ ದೈವಲು ಒಪುರ ಜಾರಂದಾಯ ಬಂಟಿ ಉಳ್ಳಾಯ ಬೊಕ್ಕ ಕಾಂತೇಜಿ ಮಾದಿ ಉಳ್ಳಾಯಗೆ ಪ್ರತ್ಯೇಕವಾಯಿನ ಬೇತೆ ಸಾನ ಉಂಡೆ ಮಾಡ ಉಂಟು ಮಾಡ ಉಳ್ಳಾಯ ಮಾಡ ಅವು ಅಲ್ಪನೆ ಸಾನದ ಎದುರದ ಮೀಟು ಉಂಟು ಇತ್ತೆ ಓಲು ನಮ್ಮ ಜಾರದ ಗುಡ್ಡದ ಗಿರಿಟು ಗಿರಿಟು ಉಂಟು ಗಿರಿತ ಅಲ್ಪನೆ ಎದುರು ಉಳ್ಳಾಯ ಮಾಡ ಅಂದು ಯಾಕೆ ಜಾರಂದಾಯಕ್ಕೆ ಸಾನ ಉಳ್ಳಾಯಕ್ಕೆ ಮಾಡ ಸಾಧಾರಣ ನಮ್ಮ ಸ್ತೂಪದ ಪದ್ಧತಿ ಉಪ್ಪುಡಿ ಮಧ್ಯ ಒಂಜಿ ಕಂಬ ಬತ್ತ ಮಿತ್ತು ಮಾಡ ಮಾಡ್ತದೆ ಉಳ್ಳಾಯ ಮಾಡ ಕೊಡಿ ಎರ್ದು ಉಳ್ಳಾಯಕ್ಕೆ ನೇಮ ಹಾಕಿದವು ಸುರುಕು ನೇಮ ಉಳ್ಳಾಯ ಬೊಕ್ಕ ಈ ಕಾಂತೇರ್ ಜುಮಾದಿ ಸಾರ ಜುಮಾದಿ ಪಿಲ್ಚಾಂಡಿ ಸುರುಟು ಉಳ್ಳಾಯಕ್ಕೆ ನೇಮ ಅದು ಆಯ್ತ ಮಣದಲ್ಲಿ ಚಾವಡಿ ಅಂಗಣದ ನೇಮ ಪಡೆದುಂಡು ಅವಳಿ ಜಾರೋಡೆ ಮಿತ್ತು ಗಿರಿಟು ಅವಳಿ ನೇಮ ಬಕ್ಕ ಆಯ್ತ ಮಣದಾನಿ ಕಾಂತೇರಿ ಜಿಮಾದಿ ಬಂಟಾಗ ಬಕ್ಕ ಬಬ್ಬರಿ ಅದು ಐಕೆ ನೇಮ ಬಬ್ಬರಿ ಬಬ್ಬರಿ ದಯಪಂಡ ಪಚ್ಚನಾಡಿ ಈ ವರ್ಷ ಅಂಚೆ ಆ ಊರ್ದ ಪದ್ಧತಿ ಬಂದ್ಪಣ ನಮ್ಮ ಒಪ್ಪಿಗೆ ಇತ್ತೆ ಮೂರು ದೈವಲಿಗೆ ನೇಮ ಒಂಜೊಂಜಿ ದೈವಕ್ಕೆ ಹೊರವರನ್ನೇನ ಹತ್ತು ಒಟ್ಟಿಗೆನ ಇತ್ತೆ ಈ ವರ್ಷ ಇತ್ತೆ ಕೆಲವು ಮಾತ
ಜೀರ್ಣವಾಯಿತು ಸರ್ ಜೀರ್ಣೋದ್ಧಾರ ಸಮಯಡು ಕೆಲವು ಪರಿವರ್ತನೆ ಆವೆರಂಡು ಇತ್ತೆ ಉದಾಹರಣೆಗೆ ನಮ್ಮ ಎಕ್ಕಾರಡು ತಿಬಾರ್ಡುಪುರ ಎಕ್ಕಾರಡು ಈ ಕೊಡಮಂದಾಯ ನೇಮಾನಾಗ ಜಾರಂದಾಯ ಸಾರಜುಮಾದಿ ಕಾಂತಿರ್ಜುಮಾದಿ ಪಿಲ್ಚಾಂಡಿ ಮುಕ್ಳು ಪೂರ ಇತ್ತದ ಒಟ್ಟೊಟ್ಟಿಗೆ ಹಾಪಿನ ಈ ವರ್ಷ ಪದ್ಧತಿ ಪರಿವರ್ತನೆ ಒಂದುಂಡು ಈ ವರ್ಷ ಮುರಾಣಿ ತೀರ್ಮಾನ ಪ್ರಕಾರವಾದ ಈತು ವರ್ಷ ಮುಟ್ಟ ಮೂಲ ಸಾರಾಳ ಧೂಮಾವತಿಗೆ ಬಂಡಿ ನೇಮ ಇಜ್ಜಾಂಡು ಜಾರಡು ಬಂಡಿ ನೇಮ ಇಜ್ಜಾಂಡು ಅವು ದಾಯ ವಿಮರ್ಶೆ ಮಲ್ಪಣ ಮೊನ್ನೆ ಗುತ್ತುಡು ಆಯ್ತು ಅವನು ನಂಗೆ ಇತಿಹಾಸಲು ದಿಕ್ಕಂಡು ಗುತ್ತುಡ್ದು ಮುಖಮೂರ್ತಿ ಅವಳು ಗುತ್ತದಕ್ಕಳು ಜುಮಾರಿ ಬಂಟ್ರ ಮುಖಮೂರ್ತಿ ಬರ್ತಾರೆ ಜಾರದ ಗುತ್ತು ಜಾರದ ಗುತ್ತು ಒಕ್ಕಲಕುಲ ಅವಳು ಪೂಜಾರ ನಕಲು ದಯಪಣ್ಣಗ ಬಲ್ಲಾಡ್ರ ನಕಲು ಅಲ್ತ ಪಿರಬೋನಗ ಆ ಭೂಮಿ ಹುಮ್ಮಳಿ ಬುಡ್ನಾಗ ಆ ಗುತ್ತು ನಕಲಿ ಬುಡ್ದು ಬರ್ತೀನಿ ಅಂಜ ಅಂಜ ಆಕಳಿಗೆ ಜಾರದ ಗುತ್ತು ಬೊಕ್ಕ ಜತ್ತಿ ಪೂಜಾರ್ಲೇನೆ ಇಲ್ಲ ಒಂದು ಒಟ್ಟೊಟ್ಟಿಗೆ ಬೇತೆ ಬೇತೆ ಉಂಟು ಸಂಬಂಧದ ಬುದ್ಧೇರ್ ನಕಲು ಅಂಚ ಜಾರದ ಬುದ್ಧೇರ್ ನಕಲು ಗುತ್ತದೆ ಇಲ್ಲ ಪಂಡ ಜತ್ತಿ ಪೂಜಾರಿನ ಅಮ್ಮೇರ್ನ ಪಾಲದಕ್ಲು ಅಕ್ಕಲಂದಲ ಜತ್ತಿ ಪೂಜಾರಿನ ಪಾಲದಕ್ಲು ಮುಕ್ಕರು ಒಂದಲ ಅಂಜ ರಡ್ಡು ಬರಿ ಅವಳುಂಡು ಬರಿ ರಡ್ಡ ಬರಿ ಒಂಜಿ ಕುಕ್ಯಾನ್ ಬರಿ ಜಾರದ ಬಕ್ಕ ಅವಳು ಕಿರೋಡಿಯಾನ್ ಕೆರೋಡಿಯನ್ ಜಾರಡು ಪುನಃ ಜಾರಂದ ನೆಟ್ಟು ಕುಕ್ಯಾನ್ ಗುತ್ತದ ನೆಟ್ಟು ಕಿರೋಡಿಯಾನ್ ನಿಕುಲು ಕುಕ್ಯಾನ್ ಜತ್ತಿ ಪೂಜಾರ ಜುಮಾದಿನ ಆರಾಧನೆ ಕೆರೋಡಿಯನ್ ವಂಶಸ್ಥರಿಗೆ ಅಂಜ ಅಕ್ಕಲ್ನ ಐತೆ ಒಂದು ಗುತ್ತದ ಇಲ್ಲ ನಿರ್ಮಾಣ ಒಂದುಂಡು ಐಡು ಬಕ್ಕ ಮುಗುಮೂರ್ತಿ ತಯಾರನ್ನು ಅವೊಂದುಂಡು ಅಂಚ ನನ ಇತ್ತೆ ಆ ವ್ಯವಸ್ಥೆ ಆದ ಅಲ್ತು ಭಂಡಾರ ಬರ್ತದೆ ಇತ್ತೆ ಜುಮಾದಿನ ಭಂಡಾರ ಅಲ್ತು ಬರೋಡು ಜುಮಾದಿನ ಭಂಡಾರ ಅಲ್ತು ಬರ್ರೆ ಅವು ದುಂಬೆ ಎಂಚೈತೆ ದುಂಬು ಇಜ್ಜಾಂಡು ದಯಬಣ್ಣಗ ಅವು ಆ ಗುತ್ತು ಎಕ್ವೈರ್ ಆದ್ಕೊಂಡು ಕೇಂದ್ರ ಸರ್ಕಾರದ ವ್ಯವಸ್ಥೆಗೆ ನಂಬಿಟ್ಟಿದ ಒಳಗೆ ಎಕ್ವೈರ್ ಆದ್ಕೊಂಡು ಆ ಸಮಯ ನಾಶವಾಂಡು ನಾಶವಾದ ಕೂಡ ಜೀರ್ಣೋದ್ಧಾರ ಅಂತ ವ್ಯವಸ್ಥೆನೆಲ್ಲ ಕಾಪಾಡೊಂದು ಬತ್ತಿಜಿ ಅಂಜ ಇತ್ತೆ ಪೂರ್ತಿ ಜುಮಾದಿ ಆಯ್ತಾ ಪರಿವಾರದಿಲ್ಲ ಒಳ್ಳೆ ಕಾಂತಿಜುಮಾದಿ ಜಾರಂದೇವ ಗಂಟೆ ಕಾಂತಿಜುಮಾದಿ ಗಂಟೆ ಸರಳಜುಮಾದಿ ಗಂಟೆ ಬಬ್ಬರಿ ಪಿಲ್ಚಂಡಿ ಅಂಚಪ್ಪನ ಅದು ಮುಡ್ದಿತ್ತಿನ ಪಿಲ್ಚಂಡಿ ಪಿಲ್ಚಂಡಿ ಅಂತ ಕ್ರಮಾಂಚ ಬನ್ನಾಗ ಜಾರದ ಗಿರಿಟ್ಟು ಜಾರಂದಾಯ ಪ್ರತಿಭಾನಿ ಬರ್ತದೆ ಕೊಡಿಯರ್ನ ಕ್ರಮ ಕೊಡಿಯರ್ನು ಜಾರಂದಾಯ ಕೊಡಿಯರ್ನೆ ಜಾರಂದಾಯ ಆ ಜಾರಂದೆ ದರ್ಶನ ಕೊಡಿಯರುಡು ಅದು ఒక కొడి జాపిని పిల్చని ಅಂಚ ಕೊಡಿಯೇರದ ಆಯಿ ಬೊಕ್ಕ ಜಾರಂದಾಯಿ ಪಿಲ್ಚಾಂಡಿ ಬುಡ್ದು ಕೊರ್ರೆ ಸಂಪೂರ್ಣ ಅಲ್ತ ರಕ್ಷಣೆ ಪಿಲ್ಚಾಂಡಿ ಕೈಟ ಕೊರ್ದು ನೇಮ ಪೊರ್ಲ ಅಂಡ ಕೈಂಡದು ಐದು ಬೊಕ್ಕ ಪಿಲ್ಚಾಂಡಿ ಕೊಡಿ ಜಾಪಿರ ಅಪ್ಪನೆ ದುಂಬು ಏತು ದಿಂತ ನೇಮ ಒಂದಿತ್ತು ನೋಡಿ ದುಂಬು ಸುರುತಾನೆ ಒಳ್ಳೆ ನೇಮ ಪಗಲ್ ನೇಮನೆ ರಾತ್ರಿನೇ ರಾತ್ರಿ ಜಾರಂದನ ಮಾನಚ್ಚ ತಿರ್ಸದ ಚಾವಡಿ ಬಂಡರ ಹೋಗುದು ಬಂಡರ ಜಾರಂದನ ಒಪ್ಪನ ಬರುವ ಕೊಡಿಯರು ಕೊಡಿಯದು ಒಳ್ಳೆ ನೇಮ ಆಗ್ಬಿಡು ಐದು ಮಂದಿನ ಜಾರಂದನ ಅಂಗದ ನೇಮ ಅಂಗಣದ ಹಚ್ಚಿದ ನೇಮ ಜಾರಂದ ಅಂಗಣದ ಹಚ್ಚಿ ಪಗಲ್ ರಾತ್ರಿ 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 ಪೂರ ರಾತ್ರಿ ಎರಡನೇ ದಿನ ಎರಡನೇ ದಿನ ಅವು ಜಾರಂದಾಗ 20 ಸುತ್ತು ಬಲಿ 20 ಸುತ್ತು ಬಲಿ ಐಟು ಪಮ್ಮದ ಹಚ್ಚಿಡಾಡು ಬೆಳಗುಡು ಪಳ್ಳೆಂಗಿಡು ಮತ್ತು ಸೇರಿ 20 ಸುತ್ತು ಬಲಿ ಅವು ಐದು ಪಕ್ಕ ಮನದಾನಿ ಕಾಂತಿರ್ಜುಮಾದಿ ಗಂಟೆ ಸರಳಜುಮಾದಿ ಗಂಟೆ ನೇಮ ಆಗ್ಬಿಡು ಐದು ಪಕ್ಕ ಐಟು ಬಬ್ಬರ ನೇಮಲ್ಲ ಬಬ್ಬರ ನೇಮ ನೇಮ ಕಟ್ಲೆ ಪ್ರಕಾರ ಐತ ಮಂದಾನಿ ಜಾರಂದಾಯನ ಬಂಡಿ ಐತ ಮಂದಾನಿ ಈ ಬಂಡಿ ಒಯ್ಪುನೋರು ಕಂಪ್ಲೀಟ್ ಜಾರಂದಾಯನ ನೇಮ ಗಿರಿದು ತಿರ್ತು ಮಿತ್ತಿರ್ದು 20 ಸುತ್ತು ಜಾರಂದಾಯನ ಗಗ್ಗರದಿದು ಪ್ರತಿಭಾನಿಯಾದ 20 ಸುತ್ತು ಬಲಿಯಾದ ಮುಗೈಯದು ಬೊಕ್ಕ ದರ್ಜೆ ಎತ್ತರ ಜಾರಂದಾಯ ಕಮಲ ವರಸಾರಿ ಜಪ್ಪು ನೋಡಿದು ವರಸಾರಿ ಬಂಡಿ ಪುಂತಿರ್ತು ಬಂಡಿದ ಕೊಟ್ಟಿ ಹೊರಪುನು ಕಂಡದ ಬರಿಟು ಚಾವಡಿದ ಎದುರುಡು ಕಮಲದ ಬರಿಟು ಗಿರಡದ ಅದು ಗಿರಿಟತ್ತು ಗಿರಡದ ತಿರ್ತಡ್ ಇತ ತಿರ್ತಿಡುತ್ತೆ ಚಾವಡಿದ ಪುಂತಿರ್ತೆ ಅವಲೆಂಚ ಬನ್ನಾಗ ಜಾರಂದಾಯನ ಚಾವಡಿ ಜಾರಂದಾಯನ ಬಂಡರ್ದಿಟ್ಟು ಚಾವಡಿ ಎದ್ದು ಮೈಯರ್ನ ಚಾವಡಿಯಿಂದ ಉಂಟು ಮೈಯರ್ನ ಚಾವಡಿ ಅದು ಮೈಯರು ತಲುಪೋದು ಅಂಚಕ್ರ ಮಾಡ್ತಾರೆ ಐತೆ ಬಂಡಿ ಆವಡು ಬಂಡ ನೆಕ್ ಜುಮಾದಿಗೆ ಓ ಬಂಡಿ ಇತ್ತೆ ನೆಕ್ ಜಾರಂದಾಯಗೆ ಕುದುರೆ ಬಂಡಿ ಜುಮಾದಿಗೆ ಪಂಜಿ ಬಂಡಿ ವಾಡಿಕೆ ಪ್ರಕಾರವಾದ ಪಂಜಿದ ಬಂಡಿ ಪಾಪೆ ಬಂಡಿ ಅಥವಾ ಸವಾರಿ ಬಂಡಿ ಕುಳ್ಳುದ ನೇಮ ಸುತ್ತು ಬರ್ರಿ ಅಂಜೆ ನನತ್ತೆ ಗಿರಿಟ್ ಜುಮಾದಿಗೆ ಬಂಡಿ ನೇಮ ಹಾಕೊಂಡು
ನಮ್ಮ ಕಂಬಳದ ಕಂಡೋಡು ಜಾರಂದಾಯಿಗೆ ಜುಮಾದಿಗೆ ಮಿತ್ತೆ ಮಿತ್ತೆ ಜುಮಾದಿನ ಬಂಡಿ ಮಿತ್ತೆ ಮಿತ್ತೆ ಒಬ್ಬನೇ ಈ ಪದ್ಧತಿಗೆ ಪರಿವರ್ತನೆ ಒಂದುಂಟು ಒಂದು ದುಂಬಿ ದುಂಬಿ ದಯಮಾಡಿಗ ಗುತ್ತು ಪಂಪಣವರಗ ಸಂಪೂರ್ಣ ನಾಶವಾಂಡು ಗುತ್ತು ನಾಶವಾದಕೊಂಡು ನಾಶವಾದ ಪೋಯಿನ ಸಮಯಡು ಜಾರಂದಾಯ ನಿಯಮ ಯಥಾ ಪ್ರಕಾರ ನಡತಾ ಇದ್ದೇನೆ ದಯಮಾಡಿ ನಾವು ಬಹಳ ಒಂದು ಸಂಬಂಧ ಜೀವನ ಜಾರಂದಾಯಿ ಅರಸು ಬಲ್ಲಾಳರಿಗೆ ಒರ್ಲು ನಿನ್ನಯ ಪತೂಪುಣಿಗೆ ಎನ್ನಕ ವರ್ಷ ಬರೀ ಜಾರದಗಿರಿಕೆ ಬಲೆ ಎನ್ನ ಹೊರಸರಿ ಕಂಡು ಬಂದಾಗ ಎನ್ನ ಪೊರ್ಲು ತೂಲೆ ಅಂತ ಸಾಧಾರಣ ನಡಾವಳಿ ನಡಪಣ ಪದ್ಧತಿ ಪ್ರಕಾರವಾದ ಆ ಕಟ್ಟು ತೂಜಿನಂಗೆ ನಡಾವಳಿ ಅಣ್ಣಪ್ಪಗೆ ನಡಾವಳಿ ಹಾಕೊಂಡಾಂಡ ಅದನ್ನ ನಾವು ಕುಪ್ಪೆಟ್ಟು ದೈವಗೂ ದರಿಕೋಲ ಹಾಕೊಂಡಾಂಡ ಯಜಮಾನಿ ಆ ದರಿತ ನಡುಂದು ದೈವದ ಪೊರ್ಲು ತೋಡ್ಕೊಂಡು ಒಂದು ಕಟ್ಟು ಅವೇ ಪ್ರಕಾರವಾದಿ ಬಲ್ಲಾಡ್ರಿಗೆ ನಿನ್ನ ಪೊರ್ಲೆಯ ಪಯಣ ತೂಪು ನಿನ್ನ ಕೆಂಡಾಗ ಜಾರದಗಿರಿಕೆ ಬಲೆಯಿರಿ ಜಾರದಗಿರಿಕೆ ಪಲ್ಲಕಿಡಿರಿ ತುಂಬೊಂದು ಬರಪಾವೆ ತುಂಬೊಂದು ಬರಪಾದು ಈರೇನೆ ಗುತ್ತದ ಒಂಜಿ ಬಂಡೆಕಲ್ಲದ ಪೀಠ ಉಂಡು ಆಸನ ಬರಿ ಪೊರ್ಲು ಉಂಡು ಇತ್ತಿರ ಉಂಡು ಇದು ಪೂರಾ ಬಂಡೆಕಲ್ ನಾಶ ಮಾಡಲ ಬಲ್ಲಾಳು ಕುಳ್ಳ ಬಂಡೆಕಲ್ಲು ಕುಳ್ರೆ ಉಂಡು ಆರು ಕುಳ್ಳುದ ಆಯ್ ಬಕ್ಕ ಆರನ್ನು ಬ್ಯಾಂಡ್ ವಾದ್ಯಳು ಜಾರಂದ ಬತ್ತಿ ಬಕ್ಕಲ್ ಎತ್ತೊಂದು ಹೋದು ಆರನ್ನು ಈ ನಮ್ಮ ವಾಲಸರಿ ಕಂಡು ಕುಳ್ಳ ಅವಳದು ಅಕ್ಕ ದುಂಪ ಪೂರ ಪಾಡ್ದು ಕೊಡಿ ಪಾಡ್ದು ಬಾರಿ ಪೊರ್ಲು ಕುಳ್ಳಾದು ಅವಳು ಜಾರಂದ ಭೇಟಿ ಅಪ್ಪಣೆ ಮಾತ ಕೊರ್ರೆ ಉಂಡು అంటే ಆ ಸಂಬಂಧ ಇತ್ತಿನಡು ಅರಸನ ಸಂಬಂಧ ಇತ್ತಿನಡು ಹತ್ರವಾದಿ ಜಾರಂದಾಯನ ಪ್ರತಿ ಒಂದು ಜೈತಿಯಲ್ಲಿ ನಡತೋದು ಇತ್ತಂದು ಇತ್ತ ಕೆಲವು ವರ್ಷ ಉಂದು ಪೋಂಡಲ್ಲ ಒಂದು 8 ವರ್ಷ ಉಂತು ಹೋತುಂಡು ಉಂದು ಪೋಂಡಲ ದುಂಬು ನಡತೋದು ಇತ್ತು ಅರಸನ ಸಂಪರ್ಕ ಇತ್ತಂದು ಜುಮಾದಿಗೆ ಇಂಚಿನ ಕೇಂದ್ರ ಜಾರಂದಾಯನ ಮಲ್ಲನೇ ಹಾಕೊಂಡು ಒಂದು ಕಟ್ಲೆ ನೇಮಡಿ ಮುಗಿಯೋದಿತ್ತಂದು ಮುರಾಣಿ ಅಷ್ಟಮಂಗಳ ಪ್ರಶ್ನೆ ಪ್ರಕಾರವಾದಿ ನಾನು ವಾಗ್ಬಜ್ಜಿ ಜುಮಾದಿ ಪಟ್ಟದ ದೈವ ಜಾರಂದಾಯ ಬತ್ತಿ ಬೆನ್ನಿಗೆ ಪಟ್ಟ ಬಡ್ದು ಕೊರನಲ್ಲ ತನ್ನ ಐತಿಹ್ಯ ಕೊರತೆ ಮಲ್ತದೆ ಆ ಬುಜ್ಜಿ ಬಂದು ತೀರ್ಮಾನ ಬರ್ತದೆ ಇತ್ತ ಗುತ್ತದ ಅಕ್ಕಲ ಬಲ್ಲಾಡ್ರೆ ಮಾತ್ರ ಇತ್ತು ಒಮ್ಮತ್ತ ತೀರ್ಮಾನ ಮಾಡಿ ಬರ್ತದೆ ಮಗಮೂರ್ತಿ ಬಂಡಿ ಪೂರ ಮಲ್ಪಣೆ ವ್ಯವಸ್ಥೆ ಬರ್ತದೆ ಅದು ಅಣ್ಣಪ್ಪಂಜುರ್ಲಿ ಅಣ್ಣಪ್ಪಂಜುರ್ಲಿ ಅವ್ರು ರಡ್ಡು ಉಂಡು ಒಂಜಿ ಜಾರದ ಜಾಗಿದ ಪಂಜುರ್ಲಿ ಒಂಜಿ ಪಟ್ಟದ ಪಂಜುರ್ಲಿ ಪಟ್ಟದ ಅಣ್ಣ ಪಿಂಚಗಣ್ಣ ಮಕ್ಕಳಿಗೆ ನಾಯ್ಕ ಬಂದ್ಕೊಂಡು ಪಟ್ಟಣ ಮುದ್ರೆ ಮಕ್ಕಳ ವಂಶಸ್ಥರಿ ದುಂಬುಡ್ತೇನೆ ಐದು ಪಲ್ಲೆ ಜಾರಪ್ಪ ನಾಯ್ಕ ಬಂಡದು ಕುದುವಲಿ ಆಯ್ತು ಒಂಜಿ ಇತಿಹಾಸ ಉಂಟು ಜಾರಪ್ಪ ನಾಯ್ಕರು ಬಂದು ಅಂಚ ಅಲ್ತ ಜಾರದಾರರು ಅಂಚ ನಾಯ್ಕ ಪಟ್ಟ ಬಂಡದು ಅರಿಗೆ ಕೊಡ್ದು ಇತ್ತುಂಡು ದುಂಬುರ 5 ಪಕ್ಕವು ಎತ್ತ ವರ್ಷ ಅಂಡು ಅಣ್ಣಪ್ಪಂಜುರ್ಲಿನ ಅಣ್ಣಪ್ಪಂಜುರ್ಲಿ ನೇಮಡ ಪಟ್ಟ ಕೊಡ್ಲಿ ಪಟ್ಟ ಬರ್ರಿ ಊರದ ಕಪ್ಪ ಕಾಣಿಕೆದ ಅಧಿಕಾರ ಮುದ್ರೆ ಮಾತ ಮಕ್ಕಳಿಗೆ ಮುದ್ರೆ ಅಂಗದ ಪಟ್ಟ ಮಕ್ಕಳಿಗೆ ಇತ್ತೀನಿ ಅಂಚ ಅನಾದಿನ ಕುದುರೋಳಿ ದೇವಸ್ಥಾನ ಕಟ್ಟಿನಿ ಜಾರದಾಕ್ಲ ಮಾಡ್ಬಿಡ ಐತಪ್ಪ ನಾಯಕ ಜಾರಪ್ಪ ನಾಯಕನ ಕಂಡ್ರೆ ಕುದುರೋಳಿ ದೇವಸ್ಥಾನ ಕಟ್ಟದೆ ಗರ್ಭಗುಡಿ ಇಟ್ಲ ಪೂಜಾರವನ್ನು ಮಾಡ್ಬಿಡ್ತು ಜಾರದಕ್ಲು ಜಾರಪ್ಪ ನಾಯ್ಕ అంటే కుడుంబూరు మాత ఉంది జారందయ్యప్పని ఇది మా కుడుంబూరుగా జారంద ఇతిహాసం ఉండ జారదక్కలమే భూమి జారదక్కలమే జారందయ్య మన ఇతిహాసం ముక్కులు ముಳುத்து పోదా ఉండేమో ఆయన ಅವು ಸುದೆ ಕಡತ ದಾಮಿಗೆ ಹೋಯಿ ಕೂಳೂರು ದಾಮಿಗೆ ಹೋಯಿ ಕೂಳೂರು ದಾಮಿಗೆ ಕುಡುಂಬೂರು ಕೂಳೂರು ಸುದೆ ಕಡಪ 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 ಹೋಯಿ ಪಿಲ್ಚಂಡಿ ಪಿಲ್ಚಂಡಿಗೆ ಇತಿಹಾಸದಲ್ಲಿ ಪಿಲ್ಚಂಡಿ ಜಾರಂದಯನ ಒಟ್ಟಿಗೆ ಅವು ತಿಂಡಿ ಅದು ಮುಂಚೆ ನೇಮ ಕಟ್ಲೆ ಪ್ರಕಾರ ನೇಮ ಅಂತ ಏತಿ ತಿಂತಾನೆ ಮಂಚಣ್ಣ ಸುರುತಾನಿ ಉಳ್ಳೆ ಮಣದಾನೆ ಜಾರಂದಯನ ಅಂಗನ ನೇಮ ಐತ ಮಂದಾನೆ ಕಾಂತಿರ್ಜಿ ಮಾದಿ ಬಂಟೆ ಸ್ಥಳಮದಿ ಬಂಟೆ ಐದು ಕೈತೊಟ್ಟಿ ಬಬ್ಬರ್ ನೇಮ ಬಂದು ಐತ ಮಂದ ಜಾರಂದಯನ ಬಂಡಿ ನಾಲ್ನೇ ದಿನ ಜಾರಂದಯನ ಬಂಡಿ ಉಂಟು ಒಂಜಿ ಅಂಗನ ನೇಮ ಕೊಂಚಿ ಬಂಡಿ ನೇಮ ಅದು ಅಲ್ತ ಕಟ್ಲೆಂಚೆ ಬಂದಾಗ ಮೊಗಲ್ನ ಗುತ್ತದ ನ್ಯಾಯ ಅದಾಲತ್ನ ಅವು ಕಂಬಳ ದಳ ನ್ಯಾಯ ಅದಾಲತ್ನ ಕಂಬಳದವರು ಅವಳು ತೀರ್ಮಾನ ಕುಟುಂಬದ ದಳ ನ್ಯಾಯತನ ಜಾರಂದಯನ ಚಾವಡ್ಡೆ ಜಾರಂದಯಾಗ ಗುತ್ತುಡು ಒಂಜಿ ಪೇರು ಹಾಕ್ಬಿಟ್ಟು ಜಾರದ ಚಾವಡ್ಡೆ ಒಂಜಿ ಪೇರು ಉಂಟು ಜಾರದ ಗಿರಿಟಿ ಪೇರು 3 ಸರ್ತಿ ಪೇರು ಉಂಟು ಜಾರದ ದೂರ ಪೋಡೆ ಅದು ಪೋಡು ಆತಲ್ಲ ಪೋಡು ಜಾರದ ಗುತ್ತು ಪೋರೆ ಉಂಟು ಮುಂತೂರು ಅರಸನ ಅವಳ ಕೊಳ್ಳೆರೆ ಉಂಟು ಜಾರದ ಗುತ್ತು ಜಾರಂದಾಯ ಪೋರೆ ಉಂಟು ಅತ್ತೆ ದುಂಬು ಇತ್ತ 16 ವರ್ಷ ದುಂಬ ಅವನಿತ್ತಿನ ಮಂಡ ಅಪ್ಪಾಗ ಪೇರು ಪರಿಯರೆ ಈ ಗುತ್ತು ನಾಶ ಆಯ್ನ ಹತ್ರ ಮಕ್ಕಳು ಈ ಓಲಸರಿ ಆಯಿ ಬೊಕ್ಕ ಅವೇ ಕಂಡೋಡು ಅರಸಬಲ್ಲಾಡ್ರ ಇತ್ತದು ಪೇರು ಕೊಂಡು ಚಾವಡಿ ಬಂದು ಚಾವಡಿ ಪೇರಾದೆ ಗಿರಿಗೆ போனித்து ಇದನ್ನ ಗಿರಿಟ ಪೇರಾದೆ ಅವಳು ಮೈಯರ್ನ ಇಲ್ಲಾಡದು ಪೊರಿಯಾಗಿ ಪೋಡು ನೈವೇದ್ಯ ಪುರಿ ಜಾರಂದಾಯಿ ಬಾರಣೆಗೆ ಮೈಯರ್ ಇಲ್ಲದ ಪೊರಿ ಇಂದಾಯ ಪಂಡ ಜಾರಂದಾಯಿ ಉದರದಿನ ಮೈಯರ್ನ
ಅಪ್ಪಿ ಜೋಕಲ ನ್ಯಾಯ ಬಂದ್ಬಿಡ ಆಕಳಿಗೆ ಕೂಡ ಅಪ್ಪಣೆ ಅಪ್ಪೆಗಳ ಜೋಕಲಿಗೆ ಕೂಡ ಸಂಬಂಧ ನಾಮಕರಣ ಅಂತ ನೀರಿ ಅಪ್ಪಿ ಜೋಕಲು ಈರ್ನ ಇಲ್ಲದ ನೈವೇದ್ಯ ವಿಷ್ಣುಮೂರ್ತಿ ದೇವರ ತೀರ್ಥ ಬರಂದೆ ಆವಾರ ಇಜ್ಜಿ ಅನಾದಿ ಕಾಡು ವಿಷ್ಣುಮೂರ್ತಿ ದೇವರ ತೀರ್ಥ ಬರಂದನಕ್ಕೆ ನೇಮ ಮಾರ್ದಳು ಬಿರಿದಿರುಮಣ ಇತಿಹಾಸ ಉಂಟು ಅಂಚಿನ ಅನ್ಯೋನ್ಯ ಸಂಬಂಧ ವಿಷ್ಣುಮೂರ್ತಿ ದೇವರೆಗಳು ಮೈಯರೆಲ್ಲ ಈ ಜಾರಂದಾಯಗಳ ಉಂಟು ಈತ ನನ ಇಂಚಿನ ಅಂತ ಕೇಳಿದಾಗ ಸೂರ್ಯ ಉದಯಗೆ ಜಾರದ ಗುತ್ತುಡು ಗಣಹೋಮ ಆದಿ ಜುಮಾದಿರ ಭಂಡಾರ ಆಡಿ ಅವಳು ಶುದ್ಧ ಮುದ್ರಿಕೆ ಆದಿ ಜಾರದ ಚಾವಡಿ ಗಣಹೋಮ ಆದಿ ಅವಳು ಜಾರಂದಾಯನ ಮುಖಮೂರ್ತಿ ಶುದ್ಧವಾದಿ ಮುಲ್ತು ಪಲ್ಲಕ್ಕೆ ಗುತ್ತುಬಹುದು ಜುಮಾದಿರ ಒಟ್ಟು ಗಿರಿಕೆ ಬರೆಯರೆ ಅಲ್ತ ನೇಮ ಪ್ರಾರಂಭ ಆಪರಿ ಅಂಚ ಈ ಓರ ಸರಿ ಪೂರ ಮುಗಿದಾಯಿ ಒಕ್ಕ ಯಥಾ ಪ್ರಕಾರ ಜಾರಗ ಬರ್ತದೆ ಜಾರಂದಾಯನ ಭಂಡಾರ ಕೆರ್ಪಾದಿ ಐಡ ಒಕ್ಕ ಗುತ್ತುಬಹುದು ಜುಮಾದಿರ ಬಂಡ ಕೆರ್ಪಾಯಿ ಈ ಪದ್ಧತಿ ಪ್ರಕಾರ ನೇಮ ಹಾಕೊಂಡು ನನ್ನ ಕಟ್ಟಿ ನೇಮಡು ಜಾರಂದಾಯ ಓರ ಸರಿಯಾದಿ ಈ ಕನ್ನಡ ಪುಣ ಬೇರೆ ಗುತ್ತುಬಹುದು ಬರೆಯರೆ ಈ ನುಡಿಗಡಿತ ಒಂದು ಏರಿಗೆ ವಾದ ಇವಾಗ ಮೂರು ಗಡಿಯಾಪಿನಿಂದ ನಾನು ವಿಮರ್ಶೆ ಮಲ್ಪಗ ಅಂದಂడి ವಿಮರ್ಶೆ ಮಲ್ಪಣ ದಾಲಿ ಸಂಪೂರ್ಣ ಜೀರ್ಣಾತಂಡವು ಜೀರ್ಣವಾಯಿನ ಸಾನ್ನಿಧ್ಯ ಮುಲ್ಪರ್ದಿ ಎದ್ದೂರ ಗಿರಿಡಿದು ತೀರ್ಥ ಸಾಧಾರಣ ಒಂದು 80 ಮೆಟ್ಟಲು ಕೆಳಗೆ ಚಾವಡಿದ ನೈಋತ್ಯ ಭಾಗಡುಂಡು ಆಗ್ನೇಯ ಭಾಗಡುಂಡು ಒಂಜಿ ಜಾಲ ಮಾತ್ರ 40 ಫೀಟ್ ದೂರಡುಪ್ಪಣಿ ಅಂದ್ರೆ ಜಾರಂದಾಯ ಕಟ್ಟಿನೇ ಮಾಡು ಜತ್ತದ ಬಂದಾಗ ಕಲ್ಲೊಟ್ಟಿಗೆ ಭೇಟಿ ಆದಿ ದಳವೀಪ ಕೈಕೊಂದು ಚಾವಡಿಗೆ ಬರ್ರೆ ಚಾವಡಿಗೆ ಬರ್ತದೆ ಅವಳು ಅನುವಾದಿ ಬಂಡಿ ಜಪ್ಪೇರೆ ಅಂಚ ಬಾರಿ ಪೋರ್ಲದ ಅಂಚ ಇತ್ತ ಕಲ್ಲೊಟ್ಟಿನ ಜೀರ್ಣೋದ್ಧಾರ ಒಂದುಂಟು ವಿಡಿಯೋ ಮಾಡಲೆ ಒಂದು ಹೋಯ್ತೇನೆ ನವೆಂಬರ್ 11 ತಾರೀಕು ಉಂದದ ಪೋಯಿನ ಜಿತ್ತನ ಜಾರಂದಾಯನ ನೇಮ ಪ್ರಾರಂಭ ಆಯ್ನಿ ನವೆಂಬರ್ 11 ತಾರೀಕು ಚಾವಡಿ ನೇಮ ಅಂದೆ ಈ ಚಾವಡಿ ನೇಮ ದುಂಬುಲಾವದಿತ್ತದೆ ಅವಶ್ಯಕತೆ ಇತ್ತನ ಪರಕತೆ ಇತ್ತನ ಚಾವಡಿ ನೇಮ ಕುಟುಂಬ ಒಂಜಿದಿನ ನೇಮ ಅವಳು ಜಾರಂದಾಯ ಬಂಟಾಗಲ ಮಾಯಿಂದಾಲಗ ಮಾತ್ರ ಈ ಸಾಮಾನ್ಯವಾದ ಒಂಜಿ ಊರ್ದ ಕೂಡು ಕಟ್ಟು ಅವು ತೆರಿಯೋಡುಂದಾಂಡ ಭೂತಾರಾಧನದ ಕಲಟ್ಟು ಈ ಬೇತೆ ಬೇತೆ ಒಂಜಿ ಅಧಿಕಾರಲು ವ್ಯವಸ್ಥೆಲು ಪುಡು ವಿಶೇಷವಾದ ಬದಿಕರದ ತಾರೈ ಜಾರಂದಾಯನ ಬದಿಕರದ ತಾರೈ ನೋಡಿ ಪಾಂಜಗುತ್ತು ಪಾಂಜಗುತ್ತು ಒಲುಪು ನಾವು ಪಾಂಜಗುತ್ತು ನಮ್ಮ ಕೂಲೂರ ಬುಡುದ್ದು ಅಂತ ಇಕ್ಕಾರ ಮರಕಡ ಗ್ರಾಮ ಪಾಂಜಗುತ್ತೂರ್ದು ಪ್ರತಿನಿಧಿ ವಿಜಯ್ ಕುಮಾರ್ ಶೆಟ್ರು ವಿಜಯ್ ಕುಮಾರ್ ಶೆಟ್ರು ಆರು ಬರ್ಪೇರು ವೆಂಕಯ್ಯ ಒಂಜನೆ ಗುತ್ತು ಆರು ಈ ಜಾಗಕ್ಕೆ ಸಂಬಂಧಪಟ್ಟ ಒಂಜನೆ ಗುತ್ತು ಪಾಂಜಗುತ್ತು ರಡ್ಡೆ ಗುತ್ತು ರಡ್ಡೆ ಮುಗಿಪ್ಪು ನಮ್ಮತ್ತೆ ಮುಗಿಪುದ ರಾಮಣ್ಯಪುರ ಅವೇ ಮುಗಿಪು ಬಾಯಾಡಿ ಊರು ಅವು ಅಂಡಾಲದಲ್ಪದ ಕೃಷ್ಣನಗರ ಒಂದು ನಿಮಿತ್ತ ಕೃಷ್ಣನಗರ ಅಂಡಾಲ ಬಾಯಾಡಿ ಕೊಂಚು ಪಂಚಮುಖಿದ ಇಜ್ಜಿ ఒక ಒಂಜಿ ಗುತ್ತು ಮಾತ್ರ ಇಟ್ಟಿತ್ತ ಇಜ್ಜಿ ಅವು ಪೊಸಲ್ ಪಂಪಿನ ಒಂಜಿ ದುಂಬು ಉತ್ತಿನಿಗೆ ಅವು ಅಗ್ಲು ಪೂರ ಉಜ್ಜಿ ಪಿರ ಊರು ಬುಡ್ದು ಮತ್ತೆ ಪೋತಿನ ದುಂಬು ಪರ ಊರು ಮತ್ತೆ ಪೋತಿರು ಜಾಗ ಬುಡ್ದು ನಲ್ಪ ಒಂಜಾತ್ ಜಾಗ NMPಟಿಗೆ ಎಕ್ವೈರ್ ಆದಿತ್ತು ದುಂಬು ಬೋಂದೆಲ್ ಸ್ವಲ್ಪ ತಿರ್ತು ಹೋಪಿನ ಜಾಗ ಮಸ್ತ್ ಜಾಗ NMPಟಿಗೆ ಎಕ್ವೈರ್ ಆತಿನಟ್ಟ ಆತ ನೆಕ್ ಸಂಬಂಧಪಟ್ಟ ಒಂಜಾತ್ ಅಂದ್ ಪಡುಶೆಡ್ಡೆ ಅವು ಒಂದು ಬೊಂದೆಡ್ದು ಅವೇ ಅದು ಸಾಧ್ಯ ಅದು ಪೋಪಿನ ಸಾಧ್ಯ ಅಂಚ ಅದು ಮಸ್ತ್ ಜಾಗ ಊರುಡು ರಡ್ಡ ರೈಲ್ವೆ ಟ್ರ್ಯಾಕ್ ಬರ್ತದೆ ಅಂದ್ ನೆಕ್ ಸಂಬಂಧಪಟ್ಟ ಮಸ್ತ್ ಇಲ್ಲಲು ಮಸ್ತ್ ಜಾಗಲು ಪೂರ ಅಂಚಿಂಚಿಲ್ಲ ವ್ಯತ್ಯಾಸ ಜಾಗಲ ಸುಮಾರು ಪೋತು ದುಂಬು ಕಾಲುದಾರಿ ಇತ್ತೀನಿ ಬೊಕ್ಕ ಈ ರೈಲ್ವೆ ಟ್ರ್ಯಾಕ್ ಬತ್ತಿ ಬೊಕ್ಕ ಸಂಪರ್ಕವರ ನಡುಟು ಕಡಿಯುದು ಇದು ಇಂಜಿನ ಕೂಳೂರು ಬೂಡುಡ್ದು ಜಾರಕ್ಕೆ ಬರ್ದಿಯಾರೆ ದುಂಬುದ ಸಾಧ್ಯವು ದುಂಬು ಕೂಳೂರು ಉಡ್ದು ಸೀದಾ ಮಂಟಮೆ ದುಂಬುದ ಕ್ರಮಟ್ಟು ಎಂಕಲ ಜಾರಡು ನೇಮ ಉಂಡಲ್ಲ ಮಂಟಮೆನ ಕೂಡು ಕಟ್ಟು ಅಂದಿತ್ತಾನೆ ದಿನಾಪಿನ ಮಂಟಮೆಡಿ ಕೃಷ್ಣನಗರ ಮರಕಡ ಕೃಷ್ಣನಗರ ಪಾಂಜದ ಬೇಕರ ಅಪ್ಪ ಮಂಟಮೆ ಬೋಂದೆಲ್ ಕೈತಾಲಿ ಐದು ಪಕ್ಕ ಸೀದಾ ನಮ್ಮ ಪಾಂಜ ಒಂದು ಪರಾಯಿ ತೋಟದ 5 ಮೀಟರ್ ಕೊಟ್ಟಾರ ಒಂದು ಜಾರ
ಅಂಚೆ ಸಾಧ್ಯ. ನಂಗೆ ಬಸ್ ರೂಟ್ ಬಂದಾಗ ಕೂಳೂರ್ದು ಸೀದಾ ಕಾವೂರು ಅದು ಬಸ್ ಸ್ಟ್ಯಾಂಡ್ ನಮ್ಮ ತಲೆಟ್ ಬರ್ಕೊಂಡು ಅಂಡ ದುಂಬುದ ರೂಟ್ ಅವತ್ತು ಒಂದು ರಸ್ತೆ ಬೊಕ್ಕಾಯಿ ಕಲ್ಲದ ಕಂಬ ಅಂತ ಕಡೆ ಬಂಡದು ಕದ್ರಿಗೆ ಸಂಬಂಧ ಇತ್ತಿನಂಚಿನ ಒಂಜಿ ಕಂಬ ನತ್ತ ಬಗ್ಗೆ ಮಾಹಿತಿ ನಾನಂತೆ ಅವು ನಮ್ಮ ಮಂಜಲ್ ಪಾದೆ ಅಂದ್ರೆ ಉಂಟು ಸ್ವಲ್ಪ ನಮ್ಮ ರೈಲ್ವೆ ಟ್ರ್ಯಾಕ್ ಮಂಜಲ್ ಪಾದೆ ಅವಳಿಗೆ 2 ಎಕರೆ ಜಾಗ ಈ 2 ಎಕರೆ ಜಾಗ ಪಾದೆನೆ ಐಟು ಎಂಚಿನ ಬಂದಾಗ ದುಮ್ಮು ಎಂಕು ಎಲ್ಲಿ ಉಪ್ಪುನ ಮಾತ ಈ ಬಾರು ಮಾತ ಐಟಿ ನುಂಗವನು ಬಾರು ನುಂಗವ್ರ ನೈಟಿ ఏడుపుడు మా దారి వాళ్ళు బల్పండి ಮತ್ತೆ ನೀರ್ಲು ಉಂಟದೆ నీర్లు ఒక ఐదు సిరుతుంది 7 సిరికల గురి ఉండాలి 7 సిరికల గురి మాతాలు పెడతాను ಅವತ್ತ ಮುಚ್ಚಿದು ಹೋಗ್ತಾನೆ ಅವೇ ಅಲ್ಪ ಜಾರಂದಾಯನ ಮಂಜುನಾಥ ಭೇಟಿ ಆಯ್ತು ಜಾಗಲತ್ತೀನಿ కొంచెం ఉద్యోగాలు నంచి వ్యవస్థ ఎత్తాను ಎನ್ನ ಬಿಟ್ಟಿದ ಉಂದಾನ ಗೊತ್ತೆ ಕಲ್ಲು ದೆಪ್ಪನ ಗಳೆಲ್ಲ ದಿತ್ತಿರು ಅಲ್ಪನೆಂದು ನಮ್ಮ ಕಲ್ಲದ ಕುಡಿಗೊಂಬಲು ಅಲ್ಪನೆ ಎತ್ತಿ ಅವೇನು ಜಾರಂದಾಯಿ ಅಡೆ ಕದ್ರಿಗೋನ ಅಂದೆ ಮೂರು ಜಾರದ ಗಿರಿಟಿ ದೀಪ ಅಲ್ಪ ಕಟ್ಟ ದಯಬನ್ನ ಒಂಜಿ ತಿಂಗಳು ಜಾರದ ಮಣ್ಣು ಕೋರಿಗುಂಟ ఒక కదిరి తెరతర పూజ ఈ కోరిగుంట పెంచిన సమయంలో మధ్య బాయికి ಹೂವು ಹರ್ಲಿಜ್ಜಿ ಕೋರಿ ಕುತ್ಪರ್ಲಿಜ್ಜಿ ಅಂಗ್ಲಿ ಒಂಜಿ ತಿಂಗಳು ಅವು ಸಂಪ್ರದಾಯ ಅಂಚ ಆ ಕಂಬ ಇತ್ತು ಉಪ್ಪುನ ಜಾಗೆ ಕುಡಲ ಕಂಬ ತೋಜಾಲೆ ಅವು ಜಾರದ ಗಿರಿ ಈಮೇಟು ಉಳ್ಳೆನ ಮಾಡಂಡು ನಡುಟು ಎದುರು ಜಾರಂದನ ಸಾನುಂಡು ಐತಕೈತಲ ಜಾರಂದನ ಕೊಡಿ ಮರದ ಕಲ್ಲುಂಡು ಐತ ಬರಿಟ್ಟು ಈ ಕಾರಣ ಕಲ್ಲು ಇತ್ತ ಒಂದು ಜೀರ್ಣೋದ್ಧಾರ ಅಂಡಲ್ಲ ಒಂದೇನು ಬದಲ್ ಪಾಯ್ರೆಜ್ಜಿ ಒಂದು ಚಾರಿತ್ರಿಕ ಅವನ್ ಮುಟ್ಟದಿಲ್ಲನೆಜ್ಜಿ ಅವನ್ ಮುಟ್ಟದಿಲ್ಲನೆಜ್ಜಿ ಅಂಚನೆ ಉಂಟು ಈ ಜಿದಾಯ ಪಂಡಗ ದೆತ್ತನ್ನ ಇಂಚಿನ ಮಲ್ ಪುಡಿ ಪಣಿಯರ ಸಾಧ್ಯ ಇಜ್ಜಿ ಐತ ಅಡಿಟ್ ಪೇಪರ್ ಮಲ್ ಪಾಸ್ ಮಲ್ತನ ಪಾಸ್ ಹಾಕೊಂಡು ಕಾಲಿ ಇಂಚೆ ಗುಂತದಿತ್ತೀನಿ ಮುಂತಾದನೆ ಅಡಿತ ಪೀಠದ ಕಲ್ಲುಂಡು ಮಿತ್ತ ಈ ಕಂಬ ಉಂಟು ಐತ ನಾಡು ಪೇಪರ್ ಪಾಸ್ ಹಾಕೊಂಡು ಮುರಣಿ ಮುಗ್ಲು ಎಂಗ್ಲ ಪ್ರಯೋಗ ಮಲ್ತ ಪೇಪರ್ ಇಮೇಟ್ ಪಾಡ್ ನಾ ಬಿಟ್ಟು ದೆಪ್ಪೆರೆ ಹಾಕೊಂಡು ಅವು ಆ ರೀತಿ ಒಂದು ಇಂಚಿನ ಬಂಡಂಗೆ ಗೋಚರ ತುಂಬ ಇಂಚೆ ನೂಲು ಪಾಡ್ದು ಇಂಚೆ ಅಂಚಿದು ಮುಕ್ಕಾಲು ವಾಸಿ ಬರ್ಕೊಂಡು ಇಂಚಿದ್ದು ಪಾಡ್ ಅಂಚಿದು ಮುಕ್ಕಾಲು ವಾಸಿ ಪನ್ನಾಗ ಚೂರ್ಕೆ ಮಣ್ಣು ಪದ ಕುಲ್ತುಂಡಿ ಆ ನಮ್ಮ ನೆಡು ತೋಜು ಬಲ್ಪು ಇತ್ತೆ ಮತ್ತೆ ಮಣ್ಣು ಕುಲ್ತು ಪಿರಾಡ್ ನಮ್ಮ ಪರಾತ್ ಅಟ್ ಮೂಜಿ ಪೀಸ್ ಉಂಡೆ ಅಡಿಟ್ ಒಂಜಿ ಪೀಠ ಐತೆ ನಡುಟ ಒಂಜಿ ಕಂಬ ಐತೆ ಮಿತ್ತೊಂಜಿ ಬೇತೇನಿ ಇತ್ತೆ ಜೀರ್ಣೋದ್ಧಾರ ವಾಸ್ವರೂಪದ ಜೀರ್ಣೋದ್ಧಾರ ಹೊರ ವಿಡಿಯೋ ಒಂದು ಪಾಡ್ಲೆ ಸ್ಕೆಚ್ ಸಮಗ್ರ ಒಂದು ಸಮಗ್ರ ಜೀರ್ಣೋದ್ಧಾರ ಸಮಗ್ರ ಜೀರ್ಣೋದ್ಧಾರ ಏತ್ ಸಮಯಡ್ ಇತ್ತ ಮೂಜಿ ತಿಂಗುಲ ಉಪ್ಪುನು ಇತ್ತ ಬೇಲೆ ಪತ್ತಿದೆ ಸಮಯ ಮುರಣಿ 30 ತಾರೀಕು ಬಕ್ಕ ಇಟ್ಟು ಕೊಡೊಂಜಿ 10 ದಿನ ಮೇರೆ ಮಹೇಶ್ ಮುಣ್ಯಂಗಳೇರು ಬತ್ತದ ಈಗ ಆಯ ಕೊರಡಿತ್ತಂದ್ರೆ ಆರು ಕೊರನಾಗ ಒಂಜಿ 10 ದಿನ ಆಂಡ್ ಇಟ್ಟು ಬೊಕ್ಕ ಎತ್ತ ಪತ್ತಿನ ಮುರಣಿ ಪೊಯ್ ಐತಾರ ದುಂಬುದೈತಾರ ರಂಡೈತಾರ ಮೂಜೈತಾರ ದುಂಬು ಪತ್ತಿನ ಒಂದಿತ್ತ ಪ್ರಧಾನವಾದ ತೋಜನ ಒಂದು ಮೂಜಿ ತಿಂಗಳು ಜಾರಂದಾಯ ಸ್ಥಾನದ ಮೂಲ ನಕ್ಷೆ ಅಂತ ಮೂಲ ನಕ್ಷೆ ದಯಬಣ್ಣ ನಮ್ಮ ಕೆಲವಾರು ಆಲೋಚನೆ ಇತ್ತಂದು ದಯಬಣ್ಣ ಅನಾದಿದ ದೈವಸ್ಥಾನ ಇತ್ತನ್ನ ಹೆಚ್ಚು ಕಡಿಮೆ ಹೊಂದಿದ್ದಾರೆ ದಯಬಣ್ಣ ಪಿದಾಯಿದ್ರೆ ಮಾತ್ರ ಸ್ಲ್ಯಾಬ್ ಮಾಡಿದ್ದೀರಿ ಅಂಚೆ ನಮ್ಮ ಆ ಲೆಕ್ಕಾಚಾರ ನಮ್ಮ ದೀಪನಾಗ ನಮಗೆ ಶರುಣ ಅಂಚನ ಪಡೆದಿ ಆರ್ ಇಷ್ಟ ಆರೆ ನಮ್ಮ 30 ಇಂಚಿನ ಯೋಚನೆ ಉಂಡು ಯಾಕೆ ಸಂಪೂರ್ಣ ರೂಪರೇಷೆ ಕೊರಿಯಿರಿ ಜಾರ ಪಂಡ ಒಂಜಿ ಮೂಜಿ ಎಕ್ಕೆರಡು ಎಂಚ ಪೂರ ಬರ್ಪುಂಡು ನಮ್ಮ ಒಂಜಿ ಯೋಚನೆ ಆ ನಮ್ಮ ಕಲ್ಪನೆ ನಾರಿಗೆ ಎಂಚ ಕೊಡ್ತಾರೆ ಅವಿಡು ಪೊರ್ಲು ಅಂತ ಇಡೀ ಜಾರ ಸಂಪೂರ್ಣ ಸಮಗ್ರ ಜೀರ್ಣೋದ್ಧಾರ ಎಂಚ ಆಗುದು ನಮ್ಮ ಮಿತ್ತು ತೂನಾಗ ಜಾರದ ಗಿರಿ ಜಾರಗಿರಿ ಎದುರು ತೋಜನವೇ ನಂಗೆ ಈ ಮೇಟು ಒತ್ತನ ಅರಸಲು ಆ ಮೇಟು ನೈಋತ್ಯಡು ಮೈಯೇರ್ಕೊಂಡು ಜೊತೆ ಚಾವಡಿ ಬರ್ಕೊಂಡು ತಂದ್ರಸ್ಥಾನಡು ಮಧ್ಯಭಾಗಡು ಗರ್ಭಗೋಡಿಲ ಕೋಡಿ ಮರಲ ಬರ್ಕೊಂಡು ಅವಿಡು ನಾವು ತೀರ್ಥ ವಾಯುವಾಡಿ ಜಪ್ಪೇರಿಗೆ ನಡೆ ಜತ್ತ ತೀರ್ಥ ಬಂದಾಗ ಜಾರದ ಕಲ್ಲುಟ್ಟಿ ಅವೇಡ್ದು ವಾಯುವ್ಯ ಭಾಗವು ಜಾರದ ಚಾವಡಿ ಅಲ್ತ ಪಕ್ಕ ವಾಯುವ್ಯಗೂ ನಂಗೆ ವಲಸರಿ ಕಂಡ ಬಂಡಿ ಕೊಟ್ಟೆಂದು ಪ್ರತಿಕೊಂಡಂಗೆ ಕಂಬಳದ ಕಂಡ ಗಿರಿತ ಮೆತ್ತು ಬರ್ಪಣ ಇತ್ತನ ನಂಗೆ ತೋಜನ ಮೇನ್ ತೋಜನ ಒಂದವು ನಂಗೆ ಚಾವಡಿದ ನಂಗೆ ನಡುಟ್ ನಂಗೆ ತೋಜನ ಚಾವಡಿದ ಇಲ್ಲ ನೆಟ್ ಸಂಪೂರ್ಣ ದಯಪಣ್ಣಗೆ ಎದುರು ಸುರುಟು ತೋಜನವು ಈ ಮೇಟ್ ತೀರ್ಥ ತೋಜನ ಅರ್ಧ ಮಾಡ ಮಾತ್ರ ತೋಜಲು ಅವು ನಂಗೆ ಬಲ್ಲಾಡ ಕೊಳ್ಳೆ ಪುಣ ಇತ್ರ ಚಪ್ಪರ ಮಾಡಿ ಅರ್ಧ ಮಾತ್ರ ತೋಜನ ತೀರ್ಥ ಅವ ಎದುರು ಕಂಡ ತೋಜನವು ಬಂಡಿ ಕೊಟ್ಟಿಯ
ಅವೇತ ಪಿರವಡು ತೋಜಿನ ಮಯ್ಯರ ಚಾವಡಿ ಮಯ್ಯರ ಚಾವಡಿ ಎದುರು ಜಾರದ ಕುಟುಂಬದ ಚಾವಡಿ ಅವೇಡ್ದು ಪೂರ್ವ ಭಾಗಕ್ಕೂ ಜಾರಂದಾಯನ ಚಾವಡಿ ಐತ ಪಿರಾವುಡು ಕಲ್ಲಡಿ ಸ್ಥಾನ ಐತ ಪಿರಾವುಡು ಅಣ್ಣಪ್ಪನ ಪಟ್ಟದ ಅಣ್ಣಪ್ಪ ಒಕ್ಕ ಜಾಗಿದ ಅಣ್ಣಪ್ಪನ ಚಾವಡಿ ಸಾನ್ನಿಧ್ಯ ಐತ ಪಿರಾವುಡು ಜಾರದ ನಾಗನ ಕುಟುಂಬದ ನಾಗನ ತಿರ್ತಿ ಈ ರೀತಿ ಬತ್ತು ಮಿತ್ತು ಪೋಯೆ ಭಾಳ ಒಂಜಿ ಪೊರ್ಲುದ ಒಂಜಿ ಈತ ಮೂಲ ಅಣ್ಣಪ್ಪಗದ ನೇಮಾರುಂಡೆ ಅಣ್ಣಪ್ಪಗ ನೇಮಾಡು ಇತ್ತ ಪ್ರಾರಂಭೋಡಿತ್ತ ಮಾತ್ರ ಎಲ್ಲಂಜಿ ಮಾರ್ಚ್ ದೊಲೆಡ್ ಯೋಚನೆ ಎಪ್ಪನು ಜಾರದ ಗಿರಿತ ಸಾನ ಆವೋಡು ತಿರ್ತಡೆ ಕಲ್ಲುಟ್ಟಿ ಸಾನ ಆವೋಡು ಗುತ್ತುದ ಸಾನ ಆವೋಡು ಸಾರಾಳ ಜುಮಾದಿನ ಒಂದಿನ ಮೂಜನ್ ಎಲ್ಲಂಜಿ ಮಾರ್ಚ್ ದೊಲೆ ಮುಗಿದ್ಪೋಡು ಪಂಪಿನ ಯೋಚನೆ ಇಡೀ ಗ್ರಾಮದ ಕುಲಿನ ಎಂಚ ಯೋಚನೆ ಮಲ್ದೇರಿ ಬಂದಾಗ ಪ್ರತಿ ಐತಾರ ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟ ಕುಲೋಲ್ ಬತ್ತದ ಯಾಕಲ್ನ ಸೇವೆಯನ್ನು ಸಲ್ಲಿಸಾದ ಅವತ್ತು ಬೇಲೆದಾದೊಂಡು ಅವಿನ ಮಲ್ಪನ ಬೇಲಿನಕ್ಕೂ ಮಲ್ತೊಂದುಲ್ಲೇರಿ ಪ್ರತಿಯೊಂದು ಜಿಲ್ಲದ ಕುಲ್ಲ ಒಂದು ಅಕುಲೆ ಪಾಡೊಂದಿನ ಒಂದು ಅಕುಲ ಬದ್ದೇರು ಸುರುಟು ಆನಿಗೆ ದಯಗೋಸ್ಕರ ಒಂದು ಪುರ ದುಂಪು ಇಜ್ಜಿ ಪನ್ನಾಗ ಒಂಜವ್ಯ ಬಂಡೇರು ಆನಿಗೆ ಪಿದರ್ದಿನಿ ಖಾಲಿ ಜಾರದ ಗಿರಿತ ಸಾನದ ಜೀರ್ಣೋದ್ಧಾರ ಮಾತ್ರ ಪಿದರ್ದಿನ ಅಂಚಿನ ಅಂಚಾದವು ಬೊಕ್ಕಲ್ಲ ಉಂತೀನಿ ಇತ್ತ ಸಮಗ್ರವಾದಿತ್ತ ಈಗ ಚರ್ಚೆ ಒಂದು ಚಿಂತನೆ ಅನ್ನಾಗ ಒಂದನ್ನು ಮಲ್ತೊಂದು ಒಟ್ಟುಗೋ ಪೊಂಡೊಂದನ್ನ ಮಾತ್ರ ಆಪಣ ಪನ್ಪಿನ ಚಿಂತನೆ ಬತ್ತಿನಟ್ಟೋಸ್ಕರ ಇತ್ತ ಮೂಜೆಯನ್ನು ಸುರೂತ ಒಂದು ಹಿಡ್ತೀವಿ ಜೀರ್ಣೋದ್ಧಾರ ಮಲ್ಪುನಕುಲು ಏರು ಊರು ಕುಟುಂಬ ಒಟ್ಟು ಸೇರಿದು ಕುಟುಂಬದ ಊರ್ಲ ಒಟ್ಟು ಸೇರಿದೆ ಕುಟುಂಬ ಬಂಡ ತುಂಬ ಒಂದು ಕುಕ್ಕ್ಯಾನ ಕುಟುಂಬ ಪಕ್ಕೊಂಜಿ ಗುತ್ತದೊಂಜಿ ಕುಟುಂಬ ಉಂಟು ಅಕಲು ಸೇರಡು ಪಕ್ಕ ಇಡೀ ಊರು ಪನ್ನ ಜಾರಂದಾಯನ ಇಡೀ ಊರ್ದಕ್ಕಲು ಅಲ್ಪ ಪೂರೈಕ್ ಮತ್ತ ಬರೊಂದುಲ್ಲೇದು ಇಲ್ಲದಕ್ಕುಲ್ಲ ಬಾರಿ ಭಕ್ತಿಡು ಉಲ್ಲೇದು ಜಾರಂದಾಯನ ಅಂಚೆ ಅಪ್ಪ ಪೂರ ಆವಡು ಬಂಪಿನ ಜಾಗಕ್ಕೆ ಬಾರಿ ಆಸೆ ಅಂಚೆ ಬಾರಿ ಕೆಲಸ ಮಲ್ತೊಂದುಲ್ಲೇರು ಪೂರೊಂದು ಮಲ್ತೊಂದುಲ್ಲೇರು ಅಂಚೆ ಪೂರ ಸೇರಿದು ಅಂಚನೆ ಪೂರ ಜಾರಂದಾಯನ ಓಲೋಲು ಕ್ಷೇತ್ರ ಉಂಡು ಅಡಿಗೆ ಎಂಕ್ಲೆ ಒಂಜಿ ಪ್ರಶ್ನೆ ಮುಗ ನೆಟ್ ಬೈದುಂಡು ಮಾತ್ರ ಕ್ಷೇತ್ರಗಳ ಪೋದು ನಿಕುಲು ಪನೋಡು ಅಲ್ತ ಅದನ್ನೆಲ್ಲ ವಾ ಕ್ಷೇತ್ರ ಆವಡು ಜಾರಂದಾಯನ ಅವಳು ನೇಮಾನಾಗ ಜಾರದ ಸುದ್ದಿ ಬರಂದೆ ಪ್ರಸ್ತಾಪ ಇಜ್ಜಂದೆ ಜಾರಂದಾಯನ ನೇಮ ಪಟ್ಟಿ ಪೂಜಾರ್ಲೇನ ಪುದರದಿ ದೆಪ್ಪಂದೆ ಸುಮಾರು ಒಂದು 85 ಜಾರಂದಾಯ ಸಾನದ ಊರ್ದ ಸಾನ ಕುಟುಂಬ ಬತ್ತದ ಸಾನಲು ಒಂಜಿ 85 ನಿತ್ಯಂಗಿಲಿಗೆ ಪಟ್ಟಿ ಆತಂಡು ನನ್ನಲ್ಲಿ ಎಂಗುಲು ಪಟ್ಟಿ ಮಲ್ತೊಂದುಲ್ಲ ಪುರಕ್ಕೇನೊಂದುಲ್ಲ ಇತ್ತೆ ವಿಶೇಷವಾದ ಜಾರಂದಾಯನ ಆರಾಧನೆ ನಮ್ಮ ಸಾಧಾರಣ ಮುಲ್ಕಿ ಸೀಮೆ ಅಡೆ ಮುಟ್ಟ ಪೋನಾಗ ಐದು ಬೊಕ್ಕ ಅಣಿಟ್ಟು ವ್ಯತ್ಯಾಸ ಹಾಕೊಂಡತೆ ಅವಳು ಅಡ್ಡಾಣಿ ಆಮೆ ಇಟ್ಟು ಬೊಕ್ಕ ಜಾರಂದಾಯ ವಿಶೇಷವಾದ ಪ್ರಧಾನ ದೈವವಾದ ಉಪ್ಪುನಂಚಿನ ಎಲ್ಲೂರು ಕುತ್ಯಾರ ಮುಟ್ಟಂಕಿಲೆಗೆ ಸಾನಲ್ ತಿಕ್ಕದಂಡೆ ಇತ್ತೆ ರಡ್ಡು ಮೂಜಿ ಕಾಲಿಟ್ಟು ಪಡುಬಿದ್ರೆಡು ಮಸ್ತ್ ಉಂಡು ಹೆಜ್ಮಾಡಿ ಸೈಡ್ ಉಂಡು ಮುಲ್ಕಿಡ್ ಉಂಡು ಹಳೆಂಗಡ್ ಉಂಡು ಸುರತ್ಕಲ್ದಲ್ಪ ಹೊಸಬೆಟ್ಟುಡು ಬೊಕ್ಕ ಈ ಸೈಡ್ ಕಿನ್ನಿಗೋಳಿ ಸೈಡ್ಲ ಒಂದು ಪೂರ ಉದ್ದಗು ಅಲ್ಪ ಅಲ್ಪ ಸಾನದ ಕಳ್ಳೆ ಬೇತವುಲ ಉಂಡ ಅಂದಕ್ಕೇನೊಂದು ಲಿಸ್ಟ್ ಮಲ್ತೊಂದು ಪೋಂದುಂಡಿದ್ದೆ ಕೆತ್ತಲಿದ್ದಲ್ಲಿ 85 ಸಾನಲ್ ತಿಕ್ಕದಂಡು ಒಂಜಾತ್ ಸಾನಲು ಸಂಪರ್ಕ ಮಲ್ದಂಡು ನಮ್ಮ ಕರ್ನೇರ ವಿಶ್ವನಾಥ್ ಶೆಟ್ಟಿ ನಟ್ಟು ಗೌರವಾಧ್ಯಕ್ಷರ್ಲ ಆದುಲ್ಲೇರು ಆರ್ಲೈಕೊಂಜಿ ಆರ್ಲ ಜಾರಂದ ಸಾನಗೂ ಸಂಬಂಧಪಟ್ಟನಾರೆ ಕರ್ನೇರದ ಆರೊಂಜೊಂದು ಕೊರಿ ನಮ್ಮ ಬೊಂಬಾಯಿಡೊಂಜಿ ಏರು ಪೂರ ಜಾರಂದ ಸಾನ ಸಂಬಂಧ ಬೊಂಬಾಯಿಡಲ್ಲಿ ಯಾಕಂದ್ರೆ ಮಾತೇನಲ್ಲಿದ್ದ ಪಟ್ಟಿದೆ ಪ್ರಯತ್ನ ಒಂದುಂಡು ಬೊಂಬಾಯಿಡೊಂಜಿ ಮೀಟಿಂಗ್ ಮಲ್ಪುಗ ಪಂತೇರು ದೇವನ್ನ ಮಲ್ಲ ಬೇಲೆ ಎಲ್ಲೆ ಬೇಲೆ ಅತ್ತೆ ಅಂಚಾದ ಪೂರನೆಲ್ಲ ಸಾಕಾರೋಡು ಇನ್ನು ಮಾತಾ ನೆತ್ತ ಮುಖಾಂತರ ವಾಹಿನಿದ ಮುಖಾಂತರ ಕೇನ್ನೆಂಕುಲು ಓ ಮಾತ ಜಾರಂದಾಯ ಸಾನದ ಕುಲು ತೂವೊಂದುಲ್ಲೆ ರಕಲ್ಲ ಮಾತೆರಲ ವಿನಂತಿ ಮಲ್ಪುನು ಮಾತೆರಲ ಸೇರೋ ನೋಡು ಬರೋಡು ನಿಕ್ಲೆ ವೈಯಕ್ತಿಕವಾದ ಸಂಪರ್ಕ ಮಲ್ಪುನ ನಿಕ್ಲೆ ಆಮಂತ್ರಣ ಕೊರ್ಪುನ ಬೇಲೆಲ್ಲ ಸಮಿತಿಯ ಮುಖಾಂತರ ಮಲ್ಪು ಎಂಕುಲು ಖಂಡಿತ ಏನು ಮಲ್ಪು ಇತ್ತೆ ನಾನೊಂಜಿ 10-15 ಸಾನದ ಕಳ್ಳ ಪಾತೆರ್ದೆ ಒಂಜಾತ್ ಸಾನದ ಕಳ್ಳ ದುಂಬುಲ ಪಾತೆರ್ದಿತ್ತೆರು ಮುರ ನಿಧಿ ಕುಂಭದಕ್ಕಲ ಕೆಲ ಒಂಜಾತ ಸಾನದ ಕುರುಕ್ಷೇತ್ರದ ಬೈದೇರು ಮತ್ತಿನ ಸಂಪರ್ಕ ಮಲ್ಪುನ ಪ್ರಯತ್ನ ಎಲ್ಲ ಅವೊಂದುಂಡು ಮಾತೆರಲ ಬರೋಡು ಸೇರೋ ನೋಡು ಈ ಕ್ಷೇತ್ರ ನಿಖಲ ಕ್ಷೇತ್ರ ಲೆಕ್ಕನೆ ಬೆಳಗೋಡು ಪುರ್ಲಾವಡು ಪಂಡದ್ಲು ವಿನಂತಿ ಮಲ್ಪುನ ಕಂಡ ಮಾತೆರಡಲ್ಲ ಪಲ್ಲೆ ಜೀರ್ಣೋದ್ಧಾರ ಕಾರ್ಯ ಒಡೆ ಮುಟ್ಟ ಬರ್ತದೆ ಮತ್ತೆ ಜೀರ್ಣೋದ್ಧಾರ ಕಾರ್ಯ ಇತ್ತೆ ಮಾತೆರ ಸಹಕಾರಡು ಆಯ್ತಾ ಫೌಂಡೇಶನ್ ಅಂಡು ಇತ್ತೆ ಕಲ್ಲುಟ್ಟಿನೆಲ್ಲ ಇನ್ನಿಕ್ಕೆ ಆಯ್ತಾ ಫೌಂಡೇಶನ್ ತಾಪುಡು ಎಲ್ಲ 29 ತಾರೀಕು ನಮ್ಮ ಆಯ್ತಾ ವಾಸ್ತವರು ಬರ್ಪೇರು ಅದಕ್ಕೆ ಆ ರೀತಿ ಕಟ್ಟಲು ಮನ್ಪಿತ ವಿಚಾರ ಪಂಪೇರು ಇದು ಆಯ್ತಾ ಕೆಲಸ ಈ ಸುರುತ ಹಂತದ ಸಾಧಾರಣ ಏತ್ ಬಜೆಟ್ ವಸ್ತು ರೂಪಡೆ ಸಂಗ್ರಹ ಒಂದುಂಡು ಸಾಧಾರಣ ಒಂಜಿ 15,000 ಕಲ್ಲು ನಮ್ಮ BLP ಆರೆ ಒದಗಿಸ ಒಂದುಲ್ಲೇರು ಕಲ್ಲನ್ನು ಜಲ್ಲಿಲ ಪಾತೆರ್ದುಂಡು ಸಿಮೆಂಟ್ ಒಂಜಾತ ಪಾತೆರ್ ಒಂದುಂಡು ಬುಡಿತಿನ ಶಿಲಾಮಯತ್ ಕೆಂಪು ಕಲ್ಲಡೆ ಕಟ್ಟೋಡು ಕೆಂಪು ಕಲ್ಲಡೆ ಅವಡುಂದಾತಂಡು
ಹೊಳ್ಳೇರಿನ ಅಂದಾಜ ಪ್ರಕಾರ ಸಾಧಾರಣ 55,000 ಕಲ್ಲು ನೆಕ್ ಒಟ್ಟು ಉಪಯೋಗ ಆಪಿನಂಚಿನ ಅಂದೆ ಐಕಿ ಜೋಡಣೆಲ್ಲ ಒಂದುಂಡು ವಸ್ತು ರೂಪಡು ಸಂಗ್ರಹ ಒಂದುಂಡು ವಸ್ತು ರೂಪಡು ಪೂರ ಸಂಗ್ರಹ ಅಂಡ ನಂಗೆ ಕೊಂಜಿ ಪೂರ ಅನ್ನಗ ನಂಗೆ ಕೊಂಚ ರಡ್ಡು ಕೊಟ್ಟಿದ್ದಾತ ನಂಗೆ ಕ್ಯಾಶ್ ಬೋರ್ಡ್ ಆ ವಸ್ತು ರೂಪದ ಉಳಿದಿನ ಪೂರ ಸಂಗ್ರಹ ಅಂಡ ಅಂಚ ವಸ್ತು ರೂಪಡು ಜೋಡಣೆ ಪ್ರಯತ್ನ ಒಂದುಂಡು ಕೊರ್ಪೇರು ಸಮಾಜ ಅಂತ ಊರ್ದ ಕೊಲ್ಲ ಬಂತೇರು ಮೊರ ಮಾಡು ಮುಟ್ಟ ಬರಡು ಎಂಗುಲ್ ಪೂರೆಲ್ಲ ಉಲ್ಲ ಅಂದ್ ಬಂಡದು ಮೊರಲ್ ಐಕೋಸ್ಕರ ವಿಶೇಷ ಪ್ರಾರ್ಥನಾ ಸಂಕ್ರಾಂತಿ ದಾನಿ ಪೂತ ಪೂಜೆ ಮಲ್ತೇರು ತಿರ್ತಡು ಚಾವಡಿ ಮಲ್ಲಿಗೆಗೆ ಚೆಂಡುಗೆ 300 ರೂಪಾಯಿ ಎತ್ತಂಡಲ್ಲ ಕೈತಲ್ಲ 100 ಜಾಸ್ತಿ ಚೆಂಡು ಮಲ್ಲಿಗೆ ಬೈದಂಡು ಗ್ರಾಮದಕ್ಕಲು ಮಾತೆರ್ಲ ಬೈದೇರು ಬತ್ತೊಂದುದೇರು ಈ ರೀತಿ ಕಿನಿ ಜೋಡಿಸ ಒಂದುಲ್ಲೇರು ಗ್ರಾಮದಕ್ಕಲು ಪ್ರತಿಯೊಂದು ಇಂಜಲ್ಲದಕ್ಕಲ್ಲ ಅಂಚ ಕುಟುಂಬದಿಲ್ಲದಕ್ಕಲ್ಲ ಜೋಡಿಸ ಒಂದುಲ್ಲೇರು ವರ್ಷದ ಪಿರಾವಡ್ ಎಂಚೆತ್ತು ನಂಚನೆ ನೇಮಾನಗ ಸಾರ 2,000 ಜನ ಸೇರಿನಂಚಿನಲ್ಲ ಪುರಂಚ ಚಾವಡಿ ನೇಮಾನಗ ಆ ಪ್ರಮಾಣಡು ಊರ್ದಕ್ಕಲು ಕುಟುಂಬದಕ್ಕೂ ಸೇರೊಂದುಲ್ಲೇರು ಸಾಧಾರಣ ಕುಟುಂಬದ ಏತು ಜನ ಕುಟುಂಬ ಪನ ಕೆಲವು ಮತ್ತೆ ಇತ್ತೆ ಪರವರ್ಡ್ ಮಾತು ಉಳ್ಳೀರು ಸಾಧಾರಣ ಒಂಜಿ ಇರ್ತದ 125 ಜನ ಊಟ ಉಳ್ಳೀರು ಪನ ಪೂರ ಸೇರಿದ ಕುಟುಂಬದ ಒಳ್ಳೆಯದು ನಿಧಿಗುಂಬ ನವೆಂಬರ್ 30 ತಾರೀಕು ಪ್ರಾತಃ ಕಾಲಡು ಬಲ್ಲಾಡ್ರಿ ಇತ್ತದು ಜಾಗದ ಕಲ್ಲುಟಿನ ಜಾರದ ಕಲ್ಲುಟ ಶಿಲಾನ್ಯಾಸ ಮಲ್ಪೆ ನಿಧಿಗುಂಬ ಸ್ಥಾಪನೆ ಪುರಸ್ಕರವಾದ ಇಲ್ಲೇ ಮೊಟ್ಟ ಶುರು ಮಲ್ತೀನಿ ನಮ್ಮ ಭಯಪಣ್ಣಗ ಜಾರದ ಜೀರ್ಣೋದ್ಧಾರ ಒಂದೇ 9 ವರ್ಷ ಗ್ರಾಮ ಜಾರಂದಾಯತು ಒಂದೇ ಆಪಣ ಕಾಲ ಇತ್ತು ಐಕ್ಲ ಒಂಜಿ ವಿಶೇಷ ಇತಿಹಾಸ ಇಂಚಿನ ಗಂಡಗೆ ಎನಕಡಂಜಿ ಪಂಡೆ ಬರ್ಕೆದಿಲ್ಲದ ಒಂದು ಸಂಬಂಧ ಅಂದೆ ಮೂಲಕ್ಕೆ 9 ಮಾಗಡಿ ಬರ್ಕೆದಿಲ್ಲ ಅಳ್ತ ಒಂಜಿ ದೈವ ಈ ಜಾರಂದಾಯನ ಅಂಗನದ ಬರಿಟ್ ಒಂಜಿ ಗುಡ್ಡೆ ಕಲ್ಲಗುಡ್ಡೆ ಬಣ್ಪನವಳು ಒಂಜಿ ವಿಭಾಗದ ಆರಾಧನೆ ಮಲ್ತಾ ಇತ್ತೇರಿ ಅವಳು ಅಷ್ಟಮಂಗಳ ಬಸ್ ಸ್ಟ್ಯಾಂಡ್ ಬರ್ತಾನೆ ಅದು ಪೂರ ಕೊಂಡು ಅವಳು ಸೇರಿಗೆ ಮಲ್ಪೋಡು ಅಂಚೆ ಏನು ಬತ್ತದಾನಾಗ ಒಂಜಿ ಅಕಸ್ಮಾತ್ ಗ್ರಾಮ ದೇವರ ಒಂಜಿ ಕಾಣಿಕೆ ದೀಪನ ಸಮಯಡು ಜಾರಂದಾಯ ಬಂಡಿ ಜುಮಾದಿ ಬಂಟೆ ಬಂಡಾಗ ಆಕಳು ಬಂಡಿರಿ ಹಿಂಗೆ ದೈವನ ಇಜ್ಜಿ ಇತ್ತೆ ಕಣ್ಣ ನೀರು ಬತ್ತನ ತನಗೆ ದಾಯಿ ಎಂದು ಕೇಂಡೆ ಅವಾಗ ಆ ಗ್ರಾಮಗೂ ಆಧಿಪತ್ಯ ಕೊರಂಗಿ ಬೈಲು ಮಯ್ಯೇರಿ 60 ಸದಾಶಿವೋಪಾಧ್ಯಾಯರು 6 ಬಂಡಿ ಜಾರದಕ್ಕೆ ಬತ್ತ ಕುಳ್ಳು ದೇರವಳು ಒಂದು ಬಂದು ನಮ್ಮ ವಿಠಲ ಪೂಜೆಯನ್ನು ಸುರುಡು ತೋರಿಪಾಯಿರಿ ಕೆಲವು ಜವನೇರ ಮಾತು ಇತ್ತೀರಿ ಎಂಗ್ಲ ಜೀರ್ಣೋದ್ಧಾರ ಬಿದಾಡಿದ 1 ವರ್ಷ ಆಂಡ ಎಂಗ್ಲ ದೈವ ಇಜ್ಜಿಂದ ಆತ ನಿತ್ಯ ಒಂಜಿ ದುಃಖ ಬರ್ತನ ಗ್ರಾಮದಾಗಲಿ ಆ ಹೊರತಗೂ ಸದಾಶಿವೋಪಾಧ್ಯಾಯರೆಲ್ಲ ಮೇರೆಲ್ಲ ಪಾತ್ರೆ ಉಂಡೇರಿ ಜೀರ್ಣೋದ್ಧಾರ ಆಗ ಸಾಧ್ಯ ಉಂಡ ದಾದ ಆಂಡೆಂದು ಕೇಂದ್ರ ವಿಷಯ ಇದು ಸಂಪೂರ್ಣವಾದಿತ್ತೆ ನಾಶದಂಚಿ ಪೋನು ಜಾರದಾಯನ ಪೊರ್ಲು ತಗೊಳ್ಳು ಯಾನ ಪಂಡೆ ನೇಮಗ ದಿನದೀರ ನೇಮ ಅಂತ ಅದಕ್ಕೆ ತಪ್ಪು ಮಾಡ್ತಾರೆ ದೈವಡ ಪಾತ್ರೆಗಳು ನಮ್ಮ ಪಂಡೇರಿ ನೇಮಗ ದಿನದೀರ ಕೆಲ ಸಮಸ್ಯೆ ಮಾತಾಡು ಆಪುಂಡ ನೇಮಗ ದಿನದೀರ ಜಾರಂದಾಯಡ ಪಾತ್ರೆಗೆ ಸಮಸ್ಯೆ ಇತ್ತು ನಾಯನ ಪರಿಹಾರ ಮಲ್ಪಿ ದೈವಡ ತಾಂಕಡ ತಮ್ಮರಿ ಪೆದ್ದಿಂಡ ಅಪ್ಪೆ ಮಿರಪೇರಿ ಕೊರನ ಅಪ್ಪೆ 1 ವರ್ಷ ಅಂದ ಇತ್ತುಂಡ ಅಂತ್ಯ ಮುಟ್ಟಲ ಮಾಯ್ದ ಅಪ್ಪೆ ಆಡಿ ಆಯ್ತು ನಾವು ಪಾತ್ರೆ ಮಣ್ಪ ಪಾತ್ರೆ ಬರಿಯ ದಿನದೀರು ಅನೇಕ ಬಯಲು ಸಮಸ್ಯೆಗಳು ಚರ್ಚೆ ಮಾದೀತು ನಿರಾಯಾಸ ಆರ್ಥಿಕ ವ್ಯವಸ್ಥೆ ನಿರಾಯಾಸ ಸಂಪತ್ತು ನಿರಾಯಾಸ ಬಲ್ಲಾಡ್ರಿ ಅಕಲ ಹಿರಿಯಾಕಲ ಕಾಲಾಟದಿಂಚಿ ಚಾವಟ್ಟುಗಳು ಜಾರಂದಾಯ ನೇಮ ತೂತಿದ್ದೀರಿ ಮರಣ ಅಕಲು ಮಾತ ಒಟ್ಟಿಗೆ ಇತ್ತದು ನಿರಂತರ 4,000 ಜನದ ಮಿತ್ತು ಆ ಚಾವಡ್ಡಿ ಇತ್ತದು ಒಂಜಿ ಪುಲ್ಯ ಕಾಣಿ ಹಿಡಿದು ಮನದಾನಿ ಪುಲ್ಯ ಕಾಣಿ ಬಿಟ್ಟು ಒಣಸು ಆತ ಪೊರ್ಲಾದ ಅಪ್ಪಣೆ ನವೆಂಬರ್ 11 ನವೆಂಬರ್ 30 ಜಾರಂದಾಯ ಬಂಟಿ ಒಕ್ಕ ಮಾಯಂದಾಲ್ ಊಲುಪು ಇಲ್ಲದ ಉಳಾಯಿ ಇಲ್ಲ ಅಂಚ ಅವು ಅಂಡಿ ಅವೇಡ ಒಕ್ಕ ನವೆಂಬರ್ 30 ತಾರೀಕು ಶಿಲಾನ್ಯಾಸ ಮುಹೂರ್ತ ಮಲ್ತ ಶಿಲಾನ್ಯಾಸ ಮುಹೂರ್ತ ಮಲ್ಪನಾಗ ಲಾಂಚನೆ ಎಂಕ್ಲು ಎಣ್ಣೆ ಇಲ್ಲೇ ಕುಂಭ ಮಲ್ಪಗ ಅಂದು ಕುಂಭ ಜಿಂಜಿದು ಆಡೇರಿ ಜಾಗ ಇಜ್ಜಿ ಅಂದನಾಥ ನಮ್ಮ ಇಡೀ ನಮ್ಮ ಆಶ್ಚರ್ಯ ಪಡೆಪನಾಥ ಸಂಪತ್ತೈಟಿ ಬತ್ತಕೊಡ್ದು ಬಂಗಾರ ಆವಡು ನವರತ್ನ ಆವಡಿ ಪ್ರತಿಯೊಂಜಿ ವ್ಯಸ್ತ್ರ ಪ್ರತಿಯೊಂಜಿ ಇಲ್ಲಾಡು ತರಕಾಣಿಗೆ ಲೆಕ್ಕ ಬರ್ತದೆ ಸುರುಡು ಕಲ್ಲಟಿ ಸ್ಥಾನಗಲ ಗುತ್ತದೆ ಕಲ ಜಾರಂದಾಯನ ಚಾವಡಿಗಳು ಅಂಚನೆ ಬತ್ತದ ಬೋದೊಂದು ಅಂಜನೆ ಬತ್ತ ಬರೋದು ಬಹಳ ಆಶ್ಚರ್ಯಕರವಾದ ಸಂಗತಿ ಅಂಚೆ ಅಲ್ತಿಡ್ದ ಪಕ್ಕ ನಮ್ಮ ಪ್ರಸಿದ್ಧ ವಾಸ್ತುಶಿಲ್ಪಿ ಮಹೇಶ್ವರಿ ಹಿಂಗಳ ಆರೆನ ಆಯ್ಕೆ ಮಲ್ತದೆ ಆರೆ ಮನೆ ಲೆತ್ತೊಂದು ಬರ್ತದೆ ನಮ್ಮ ಮಾತ ಆಯಮಲ್ತ ಆಯ್ ಪಕ್ಕ ಶರಣ್ ಪಂಡ್ಪುಣರ ಮುಖಾಂತರವಾದ ಐಕ ಬೋಡಾಯಿನ ವಿನ್ಯಾಸ ಮಲ್ತ ಚಿತ್ರಣ ದಯವಂಡ ಸಮಗ್ರ ಚಿತ್ರಣಕ್ಕೆ ಇತ್ತೆ ಬೋಡಾಪಣ ಬಹಳ ಪೊರ್ಲುದ ಒಂಜಿ ಪುರಾತನ ಕಾಲ ಸಂಸ್ಕೃತಿದ ಒಂಜಿ ದೈವಸ್ಥಾನ ಚಾವಡಿ ನಿರ್ಮಾಣ ಆವಡು
ಆ ಕಲ್ಪನೆ ಪಿದಾಡ್ದೈತೆ ನಮ್ಮ ಅಂಜ ನಾವು ನನ್ನ ವಾರ್ಷಿಕವಾದ ನೇಮಾಪಣಿ ಪಚ್ಚನಾಡಿ ವೈದ್ಯನಾಥನ ಕೊಡಿ ಜಾಪನಿ ಜಾರಡ ಕೊಡಿ ಏರು ಕಟ್ಟದು ಅವೇ ಪ್ರಕಾರವಾದ ಮಾರ್ಚ್ 27 ತಾರೀಕು ದಾನಿ ಜಾರಡ ಕೊಡಿ ಏರಳು ಮೂಲಿಯರು ಕಟ್ಟರೆ ಉಮೇಶ್ ಬೊಮ್ಮದ ಉಮೇಶ್ ಆಕಲೆ ಪರಂಪರೆ ಬಂದಲ್ಲಿ ಅವೇ ವರ್ಗಗಳು ನಾಡ್ತಮ್ಮ ಆಕಲೆ ಪರಂಪರೆ ಒಂದು ಪೂಜಾರ್ಲು ಪೂಜಾರ್ಲು ತುಂಬ ಆನಂದ ಪೂಜಾರಿ ಇತ್ತು ಮನೆತನದ ಉಂಟು ಮನೆತನದ ಇಚ್ಚಿ ಮನೆತನೋಡು ಸುಮಾರು ವರ್ಷದಿಂಚಿ ಬೈದಿಚ್ಚಿತ್ತು ನಾನು ಬರುವ ಪನ್ಪಿನಂಗೆಲೊಂಜಿ ಪನ್ನ ಪೂರ ನೆಟ್ಟುಲ್ಲೇರು ಮಾತ್ರ ಭಕ್ತಿಡು ಬತ್ತದೇರು ಬರೋಂದುಲ್ಲೇರು ಪೂರ ಒಟ್ಟಾದೇರು ಇಡೀ ಕುಟುಂಬ ಸೇರಿದಂಡಿತ್ತೆ ದುಮ್ಮಂತೆ ತಂದಿತ್ತು ಹಕ್ಕದ ನಿಕಲ್ನ ನೀವು ಅಂದು ಕುಕ್ಕೆ ಬನ್ನಾಲ ಪನ್ನಾಲ್ಪ ಪಾತ್ರ ಉಂಟು ಕುಕ್ಕೆ ಬನ್ನಾಲ ಪೂನೀರು ಅಯ್ಯಂದಾಲು ಮದಿಪು ಪಂಡು ಎಂಚ ಕುಕ್ಕೆ ಬನ್ನಾಲ ಪೂನೀರು ಬಂದು ಆಯ್ತಾ ಆರಾಧನೆ ಮಲ್ಪುನ ಅಗುಲು ಅಂಡಲ್ಲ ಅವರಿಗೆಲ್ಲ ಚಾಕಿರಿ ವರ್ಗ ಅಂದುಂಡು ಭಂಡಾರ ಕಾಪೆರೆ ಪಲ್ಲೆಂಕಿ ಮಲ್ಪುನ ಕೆಲಸ ಚರ್ಮ ಮಲ್ಪುನ ಕೆಲಸ ಮತ್ತು ಆಯಾಯ ಜಾತಿ ವರ್ಗ ಉಂಡು ಒಂದುಂಡೆ ದಿಡಿಂಬೆ ಉಂಡೆ ನಂದಿ ಸಾರಜುಮಾ ದಿನ ಒಂದಾನಾಗ ಇಜ್ಜಿಂದನ ದುಮ್ಮಗ ಆವೆಲ್ಲ ಸಾಧ್ಯತೆ ಉಂಡು ದಯಮಂಡ ಇರು ಕಂಬಳ ಮತ್ತು ಇತ್ತಿನ ವ್ಯವಸ್ಥೆ ಇರು ಸಂಪೂರ್ಣ ಇರುವರ ಒಯ್ನಡೆ ಹತ್ರವಾದಿ ಇತ ಕಂಬಳೆಲ್ಲ ಈ ವರ್ಷ ಪ್ರಾರಂಭ ಆಯ್ತು ಎಲ್ಲ ನೇಮದ ಅಪ್ಪಣೆ ಆದಿ ಐಡ್ವಕ್ಕ ಜಾರಂದ ತೀರ್ಮಾನ ಇಂಚೆ ಬರ್ಪಣ ಅಂಚೆ ನಡಪಿರ ಬಿಟ್ಟು ವೈದ್ಯನವಾಯ್ತು ಕಂಬಳ ಕಂಡ ಹೊರಿದ್ರು ಉಂಡೆ ಕಂಬಳ ಕಂಡು ಕಂಬಳು ಕಂಡು ಮೈಸಂದಾಯ ನೇಮ ಈತನೆಡೆ ಆತ ಇದಾಯ ಪಣ್ಣಗೆ ಕಂಬಳ ಉಂತನೆಡೆ ಹತ್ರವಾದಿ ಮಕ್ಕ ಮೈಸಂದಾಯ ನೇಮ ಇಜ್ಜಂದ ಇತ್ತೆ ಬಾಕಿತನ ಪೂರ ನಡತಲ್ಲ ನೋಡು ಎಂಚಿತ್ತು ನನೈತೆ ಮಾಯಂದಾಲ್ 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 ಇಲ್ಲದ ಉಲಾಡಿಪ್ಪು ಐಕ್ಕಲ ನೇಮ ಉಂಡು ಅತ್ತ ದುಮ್ಮುಲ ಒಂದಿತ್ತಿನ ನೇಮ ದುಂಬೂರು ದಿಂಚಲ ಈ ಚಾವಡಿ ನೇಮನಾಗ ಚಾವಡಿ ನೇಮನಗಳೆತ್ತು ಇದು ಬಂಡಿ ಉತ್ಸವ ನಗಲ ಉಂಟು ಜಾರಂದಾಯನ ಬಂಡಿ ಉತ್ಸವ ಅನಾಗ ಅದು ಏಕಲ ನೇಮ ಉಂಟು ಲಾಸ್ಟ್ ದಾನಿ ಅವು ಮಾಯೋಡು ಬೈದಿನ ಒಂದು ರೂಪ ಹೊಡಬೈದಿನಿಗೆ ಮಾಯೋಡು ಪನಾಗ ಮಂಜಲ್ಪ ಅದಲ್ಪ ಬತ್ತದು ಮದ್ಮಲ್ನ ರೂಪ ಹೊಡಬೈದಿನಿ ಮದ್ಮಲ್ನ ರೂಪ ಹೊಡ್ ಬತ್ತದು ಜಾರದಲ್ಪ ಬತ್ತದು ಇಲ್ಲಾಡು ತೂಕು ಬೊಲ್ಪುಗೆ ನುಡಿಗೆ ಕತ್ತಲೆ ಆಗ್ತದೆ ಅಕ್ಲೆ ಮಕ್ಳಿಗೆ ಪೋಡಿಗೆ ಹಾಕೊಂಡು ಕೊಂಚ ಇಲ್ಲದಾಗಲಿ ಪೋಡಿಗೆ ಆದ್ಮೇಲೆ ಉಲಾಯ ಪೋದು ಪೋದು ಪಂಚ್ಪೇರು ಉಲಾಯ ಮತ್ತ ಉಲಾಯ್ಡ ಪನ್ನಾಗ ವಿದಯ ಬಂದಾಗ ಒಂದು ಮಾಯ ಆಗ್ತದೆ ಇಜ್ಜಿ ಆಯ್ತು ಪಕ್ಕ ಓಕೆ ಅಂದಾಗ ಅವು ಮಾಯಂದ ಅಲ್ಲಿ ಬೈದಿನಿ ಪಡೆದು ಅಂಚಾದಿತ್ತೆ ಮದ್ಮಲ್ನ ರೂಪ ಕೂಡ ಈಕೆ ನೇಮ ಹಾಪಿನಿ ಪೂರ ಗೆಜ್ಜೆ ಗತ್ತಿ ಪತ್ತೊಂದು ಮದ್ಮಲ್ ಎಂಚ ಉಂಡು ಅಂಚನೆ ಆಯ್ತಾ ಸುರುತ್ತೆ ಅಜ್ಜನಿ ಅಂದಿದ್ದು ಕಂಬ್ಲಡು ಆ ತೂಟೆ ಆತು ತೂಟೆಗೆ ಬೈದೀನಿ ಬಂದು ಸುರು ತೂಟೆ ಬೊಲ್ಪುಗೆ ಅಂದ್ರೆ ತೂಟೆ ಕೊರ್ಪುಣಿ ಇಲ್ಲಾಡು ಮತ್ತೆ ಇಲ್ಲಾಡು ತೂಟೆ ಕಟ್ಟಿದ ಅಟ್ಟಿದೀಪ ಕೇಳಂದೆ ಕೊಣ ಹೊಡಿ ಅಂಜಲಿ ಈ ಮಾಯಂದಾಳು ಪೊಂಜೂರು ಕೂಡ ಬರ್ತದೆ ಕತ್ತಲ ಆತನ ಪೋರೆ ತೂಟೆ ಕೊರ್ಲಾ ಪಣದು ತೂಟೆ ಕೇಳಿ ತೂಟೆ ಕೊರ್ರೆ ಬಂದಾಗ ಮಾಯ ಆತನ ಅಂಜ ಮಾಯಂದಾಲ್ ಪುದರ್ ಬೈದಿನಿ ಅವಳು ಅಂಚ ಇತ್ತ ಮಾಯಂದಾಲ್ ಬೇತಕಾಡಿಟ್ಲು ಉಂಟು ಬೇತಕಾಡಿಟ್ಲು ಬಡಕಾಯ್ಡ ಬಾಲೆ ಮಾಯ ಇತಿಹಾಸ ಜುಮಾದಿ ಮಾಯ ಅಂತ ಕಟ್ಟುಂಟು ಮದ್ಮಾಲ್ ಮಾಯಂದ ಆ ಮಾಯಂದಾಲ್ ಬೇತೆ ಮೂಳು ಈ ರೀತಿಯ ನಾವು ವ್ಯವಸ್ಥೆ ಉಂಟು ನನಗೆ ತೋಜನ ಕತೆ ಮೂಳು ಇಂಚ ಮಾಯಾತಿನ ಸಾನ್ನಿಧ್ಯ ಮಾಯಂದಾಲ್ ಪುದರ್ ಈ ಮಾಯಂದಾಲ್ ಪಂಪಿನ ಪುರಪ್ಪು ಐಕೆ ಬೈದಿ ನಾವು ಐಕೆ ಬೈದಿ ಮದ್ಮಲ್ ರೂಪ ಬೈದಿ ನಾವು ಸ್ವಲ್ಪ ಕೇನು ಬತ್ತದು ಬೊಲ್ಪುಕೆ ಅನ್ನಾಗ ಊಟಕ್ಕೆ ಅನ್ನಾಗ ಒಲ್ತು ಬೈದಿನ ಶಕ್ತಿಯಿಂದ ಉಪರದಾಲೆ ಮಂಜಾಲ್ ಪಾದ ಅಲ್ಪ ಬಂದಾಗ 7 ಜನ ಸಿರಿಕಿಲ್ ನಕ್ಲೇನು ಮಾಯ ಮಲ್ತದ್ದು ಅಲ್ಪ ಬೈದಿ ಬನ್ನಾಗ ಹಾಲು ಬರೋದುಪ್ಪನಾಗ ಅಕ್ಲು ಪನ್ಪೆರಿಗೆ ಅಲ್ಲ ಒಂಜಿ ಪೊಣ್ಣು ಪೋಪಿಂದುಲ್ಲ ಬಾರಿ ನೆಟ್ಟು ಮುಖೇಶ್ ಬೊಮ್ಮದ ಆಯ್ತು ಫೋಟೋ ತೋಜೊಂದುಂಡು ಮಾಯಂದಾಲ್ ಮಾಯಂದಾಲ್ನ ನುಡಿ ಏನ್ ಚೆಪ್ಪುಂಡು ನೆತ್ತ ವಿಷಯ ಉಲ್ಲೇಖ ಮಲ್ಪರೆಪ್ಪುಂಡೆ ದುಮ್ಮುನಿಕುಲು ತೂಟೆ ಕೊಡ್ತಾರೆ ಮದ್ಮಲ್ಲ ರೂಪ ಬರ್ತದ್ದು ದರ್ಶನ ಮಾಡ್ತದ್ದು ಜಾರಂದಾನೆ ಚಾವಡ್ಡಿಯಿಂದ ಚಾವಡ್ಡೆ ದರ್ಶನ ಇದು ಗೆಜ್ಜೆ ಗತ್ತಿ ಮಾತ್ರ ಕೊಡ್ತಿರಂಡು ಪಿಂಗರ ಗೆಜ್ಜೆ ಗತ್ತಿ ಐಟನೇ ಮಾಡ್ತೀವಿ ಬೊಕ್ಕ ನುಡಿಗಟ್ಟು ಹೆಚ್ಚು ಪ್ರಾಮುಖ್ಯವಾದ ಕೊಂಜೋಲ್ನ ಮದ್ದು ಮೆದ್ದ ಜೋಕುಲ್ನ ನೆತ್ತ ವಿಷಯಗೂ ಮಾಯಂದಾಲಪ್ಪನ
ಒಂದೊಪ್ಪನು ಕೆಲವು ಕಡೆ ಮ್ಯಾಂದಾಲ್ ಅಪ್ಪನ ದೇಪನ ಎಂಕಲ ಕುಟುಂಬದ ಒಂದೆಟ್ಲ ಬಂಡಾರದಿಲ್ಲ ಮ್ಯಾಂದಾಲ್ ಉಂಡು ಐತ ಒಂದೆಟ್ಟು ಬಂದಿನ ಜುಮ್ಮಾದಿನ ನೇಮದು ಮಂದಾನಿ ಬೈಯಡು ಮ್ಯಾಂದಾಲ್ ನೇಮ ಹಾಪಿನ ಐಕ್ ಐತ ಮಲ್ಪರೆ ಕುಟುಂಬದಿಲ್ಲದ ಕುಲ್ಲ ಗುತ್ತದಿಲ್ಲದ ಕುಲ್ಲ ನಿಜವಾದ ಮೂಲೆಂಚೊಂಡು ಕಟ್ಟೊಂದು ಗೊತ್ತು ಜಿಂಕೆ ಕುಟುಂಬದ ಪುಂಜವುಲ್ಲ ಗುತ್ತಿಲ್ಲದ ಪುಂಜವುಲು ಅಕುಲ್ಲ ಅಕಲ ಬಂಗಾರ ಕೊರ್ದು ಒಂದು ಮಲ್ತು ಪೂಪುರ ಕಂತದ ಅಕುಲ್ ಸೀರೆ ತುತ್ತ ನೋಡು ಪೂರ ಐತ ಮಲ್ಪನ ಅಕುಲ್ ಮಲ್ಪುವೇರು ಒಂದೇನೆ ಮ್ಯಾಂದಾಲ್ ಅಪ್ಪನ ಐತ ಮಲ್ಪನ ಅಂಚಿನ ಬೊಕ ಮ್ಯಾಂದ ಅಪ್ಪನ ಕುಡೊಂಜಿ ವಿಶೇಷ ಬಂದಾಗ ಬಟ್ಟಲ್ಡ್ ಅಂಬಿದ ನಡುಟು ದೀಪದೀದ್ ಅವೇನ್ ಪತ್ತೊಂದು ಸುತ್ತು ಬರ್ಪಿನ ಒಪ್ಪುಂಡು ಕುಡಲ್ ಪಾಡ್ಲೆ ಫೋಟೋ ಇಡೀ ನುಡಿ ಕೊರಪಿನವಡು ಪೂರ ಪ್ರತಿಯೊಂಜಿಲ್ಲ ಆಯ್ತು ಕೈಟ್ ಅಂಗೈಟ್ ಒಂಜಿ ಬಟ್ಟಲ್ಡ್ ಹರಿವಾಣೋಡು ಅಂಬಿ ಐಟ್ ನಡುಟು ದೀಪ ಅವೇನ್ ಪತ್ತೊಂದೇ ಸಾನಗು ಸುತ್ತು ಬರ್ಪಿನವಡು ಒಂದವಡು ಪೂರ ಅವೇನ್ ತಿಬಿಲೋಡು ದೀಪ ಇರ್ತದೆ ಅವೇನ್ ಪತ್ತೊಂದೇ ನುಡಿ ಕೊರಪಿನಂಚಿನ ನುಡಿಕಟ್ಟೆ ಗೆಜ್ಜೆಗತ್ತಿ ಒಂದು ಇರ್ತದೆ ಅಂದೆ ಕೈಟುಂಡು ಅಂಚೊಂದು ಪತ್ತೊಂದು ಒಂದು ಪುರ ಕೊಂಜೋಲು ಮುಲು ಮದಿಪುನೇರು ಮುಲು ಜಾರಂದಾಗ ಮಯ್ಯೇರು ಮಯ್ಯೇರೆ ಮದಿಪುಡು ಮಯ್ಯರೆ ಮದಿಪು ಬೊಕ್ಕ ಬಾಕಿ ದೇವರಿಗೆ ಪೂಜಾಲು ಮದಿಪೇರು ಪಕ್ಕ ಕೆಲವು ಯಾ ಮದಿಪು ಅಂಚೆ ಫೋಟೋ ಪಡ್ಲೆ ಅವನ್ ಗುಡಿತ ಫೋಟೋ ಇರ್ತದೆ ಅನಾದ ಗಿತ್ತಿಂಚಿತನ ಸ್ಥಾನಂದು ಈ ಸ್ಥಾನ ಜಾರಂದಾಯನ ಮಿತ್ತು ಗಿರೀಟ್ ದುಮ್ಮದ ಫೋಟೋ ಅಂಚ ಎದುರದ ಆಚೆ ದಮ್ಮೆಕಲ್ಲ ಕೊಡಿ ಮರತ ಕೊಡಿಯರ್ದ ಎದುರು ಕದ್ರಿದ ಕಂಬ ಐತ ಪಿರಾಡು ಕೊಡಿ ಮರತ ದಮ್ಮೆಕಲ್ ಐತ ಪಿರಾಡು ಸ್ಥಾನ ಕದ್ರಿದ ಕೊಡಿಮರತ ಎದುರುಡು ದೀಪಸ್ತಂಭ ಉಂಡು ಒಂದು ವಾಸ್ತಂಭ ಅಂತ ಗೊತ್ತಿಜ್ಜಿ ಮಂಜುನಾಥರ ಇತಿಹಾಸ ಮಾತ್ರ ನಂಗೆ ತೋಜುಂಡು ಅಂಚಾದ ನಮ್ಮ ವಾರಿತ ಮುಟ್ಟೆ ಪೋಪಣಂಜಿತನ ಧೈರ್ಯ ಎಲ್ಲ ಮಲ್ತಿಜ್ಜೇರಿ ವಿಮರ್ಶೆ ಮಲ್ಪೇರ್ಲ ಪೋದಿ ಅಂದ್ರೆ ಮಂಜುನಾಥ ದೇವರ ಕತೆ ಬಂಡಿ ಬೊಕ್ಕ ನೀರೆಲ್ಲ ವಿಮರ್ಶೆ ಮಲ್ಪೇರ್ಲ ಇತರ ಪೋತಿಜ್ಜೇರಿ ಜೀರ್ಣೋದ್ಧಾರ ಈ ಕಂಬ ಅಂಚನೆ ನೇಮದ ಟೈಮ್ ಪೂರ ಹಣಕಾಯಿ ಮತ ಬರ್ಕೊಂಡು ಹಣಕಾಯಿ ಮತ ಬಂದಾಗ ಐಟಿ ಯಾವ ಕಲ್ಲಡಿ ಹಣ್ಣುಕಾಯಿ ಮಾಡ್ಕೊಂಡು ಮಂಜುನಾಥೇವರ ಕಲ್ಲಡಿ ಆ ಕಲ್ಲಡಿ ಹಣ್ಣುಕಾಯಿ ಮಾಡ್ಕೊಂಡು ಪತ್ತಿನ ಪೂರ ಅಲ್ಪನೆ ಇದು ಒಲೆ ಹಣ್ಣುಕಾಯಿ ಮಾಡ್ತು ಕೊಡ್ತು ಜಾರಂದಾಯ ಮೂಲ ಸಾನ್ನಿಧ್ಯ ಅಭಿವೃದ್ಧಿ ಆವೊಂದುಂಡು ನೇಮದ ವಿಶೇಷತೆಯನ್ನು ಇತ್ತೇನೆ ಪಂಡರು ಮಾತಾ ದೈವಲೆಗ್ಲ ನೇಮ ಉಂಡು ಸರಜುಮಾದಿಗೆ ಈ ವರ್ಷ ವಿಶೇಷವಾದ ಹಾಕೊಂಡು ಬಂಡ ನೈಜ ಧಾರಾಳ ಸೋಮಾವತಿ ಪಂಡ ಈ ಸಲ ಬಂಡಿ ತಯಾರಾವಡ ಹತ್ತಂಡ ನೆತ್ತಲ ಬಂಡಿ ಪುಸತ್ತ ಆವಡ ಹತ್ತಂಡ ಜಾರಂದೇನಲ್ಲ ಸಂಬಂಧಪಟ್ಟ ಪೂರ ಈ ಸಲ ಪೂರ ಅಲ್ಲ ವಾದ ಆವಡ ಹತ್ತಂಡ ಅಂಚ ಆಜಿ ದಿನತ್ತ ಪನ್ನಾಗ ಬಾರಿ ಉದ್ದದ ಒಂದು ಬಹುಶಃ ಯಾಲ್ನ ಹೆಚ್ಚಿನ ಒಟ್ಟುಲ್ಲ ತೂತುಜ್ಜಿ ಮುಜಿ ದಿನ 4 ದಿನದ ನೇಮಲು ಉಪ್ಪುಂಡು ಬೆದ ಕಡೆದ ಪೂರ ಒಂದು ಅವಲೇ ಇತ್ತಿನ ದೈವಲೆಗೆ ಕೆಲವು ಕಡೆ ಬೇತ ಕಡೆ ಬತ್ತಿನ ದೈವಲು ಮೂಜಿ 4 ಕಡೆ ದೈವಲು ಬರ್ರೆ ಅಪ್ಪಣ ಅಂಚ ಮೂಜಿ 4 ದಿನ ನೇಮ ಹಾಪಿನ ಒಪ್ಪುಂಡು ಅಂಡ ಕ್ಷೇತ್ರದ ದೈವಲೆಗೆ ಜಾರಂದಾನ ನೇಮ ಅಂದಾದು ಬಂಡಿ ಆದ ಪಾನಾಗ ಇಂಗ್ಲಿಗೆ 16 ಗಂಟೆ ಆಪುಂಡು ಮಧ್ಯಾಹ್ನ ಈ ಒಕ್ಕೆಲ್ ಸಕ್ಕೆಲ್ ಬಂಡದ ಗೇನೇರುಂಡು ಜಾರಂದೇವದು ಇಡೀ ಭೂಮಿದ ಒಕ್ಕೆಲ್ದ ಪನ್ನಾಗ ಆಯ್ನ ಎನ್ನ ಒಕ್ಕೆಲ್ ಸಕ್ಕೆಲ್ ಹೋಲುಂಡು ಗೇಮಿ ಅಪ್ಪ ಪೂರ ಬತ್ತದ ಉಂತುವಿರಲ್ಪ ಬಿತ್ತು ಅಕ್ಲಿ ಮಾತ ಕೆಲವು ನೋಡಿ ಕೊತ್ತು ಪೂರ ಕೊರ್ದು ಅಲ್ಪ ಪೂರ ಅಂದಾದ ಬೊಕ್ಕ ಮೈಯೇರ್ನ ಅಲ್ಪ ಆವರಣ ಮೈಯೇರ್ನಲ್ಲಿ ಕೂಡ ಅಲ್ಪ ವಿಶೇಷವಾದ ಅವಲೇ ಆತ ಶಕ್ತಿ ಒಕ್ಕ ಪಲ್ಲೆಂಕಿ ಬಂಡಾರ ಜಪ್ಪುನಾಗ ಸಾಧಾರಣ 1 ಗಂಟೆ 2 ಗಂಟೆ ಬಿಟ್ಟಲ್ಲ ಮಕ್ಕ ಬಂಡಾರ ಜಪ್ಪೆರಡು ತಿರ್ತು ಅವು ಪೂರ ಆತು ನಮ್ಮ ಕುಟ್ಲ ಭೂತಾರಾಧನೆಗೆ ಜಾರಂದಾಯ ಮೂಲ ಸಾನ್ನಿಧ್ಯದ ಬಗ್ಗೆ ಅಲ್ತ ಜೀರ್ಣೋದ್ಧಾರ ನನ್ನ ಆಯರಪ್ಪುನಂಚಿನ ವಿಶೇಷ ನೇಮದ ಬಗ್ಗೆ ಲೆಪ್ಪು ಕೊರಿಯರ ವೈದ್ಯನಂಚಿನ 4 ಸ್ವಲ್ಪ ಸಂದೈತ ಮಂತ್ರ ನನ್ನ 2 ನಿಮಿಷ ಇತರ ಮಾರ್ಚ್ 8 ತಾರೀಕು ನಾಗಾರಾಧನೆ ವಿಚಾರವಾದಿ ಅಲ್ತಬಕ್ಕ 9, 10 ಅಲ್ತಬಕ್ಕ ಮಧ್ಯಭಾಗಗಳು ಕೆಲವು ಪರಿಹಾರ ಪ್ರಾಯಶ್ಚಿತ್ತ ಕಾರ್ಯಕ್ರಮಗಳು 12 ತಾರೀಕಿನಿಂದ 15 ತಾರೀಕು ಮಟ್ಟ ಪ್ರತಿಷ್ಠಾಪನೆ ಬ್ರಹ್ಮಕಲಶೋತ್ಸವ ದಯವಿಟ್ಟು ದೈವಲಿಗೆ ಬ್ರಹ್ಮಕಲಶೋತ್ಸವ ಉಂಡವನು ಚರ್ಚೆ ಉಂಡು
ಕೊಡಿಯೇರಿದಾಪನ್ನು ಬ್ರಹ್ಮಕಲಶೋತ್ಸವ ನಿಯಮ ಉಂಟು. ಆ ಪ್ರಕಾರ ಬ್ರಹ್ಮಕಲಶೋತ್ಸವ ಪೂರ ಪರಂಪರಾಗತವಾದ ಪದ್ಧತಿ ನಮ್ಮ ಕೊರಿಂಗವೇಲು ನಾರಾಯಣ ಪ್ರಸಾದಮಯ್ಯರ ಮುಖಾಂತರವಾದ ನಡಪೆರೆ ಉಂಟು. ಅದೇ ರೀತಿಯಾದ ಮಾರ್ಚ್ 15 ತಾರೀಕು ಚಂಡಿಕಾ ಹೋಮ ಉಂಟು. ವಿಶೇಷವಾದ ಚಂಡಿಕಾ ಹೋಮ ದಯಪಣ್ಣಗೆ ಅವಳು ದುರ್ಗಾರಾಧನೆ ಮಾಡ್ಕೊಂಡು ನಂಗೆ ತೂಜುಂಡು. ಬಲ್ಲಾಡ್ರನ್ನ ಮಂಜುನಾಥೇವಿಯರನ್ನ ಬಲತವಾಗಡು ಪಟ್ಟದ ದುರ್ಗೆ ಎಂದು ಮಹಿಷಮರ್ದಿನಿ ಅವಿತ ಮುಕ್ಕಲ ಗುತ್ತು ದಕ್ಕಲ ಒಂಜಿ ಪಾಲದ ಇಲ್ಲದ ಉಳೈ ಉಂಡು. ಅವಿತ ಗುತ್ತದ ಉಳೈ ಬರ್ಪಣ ತೀರ್ಮಾನ ಬೈದಿನ ಮನಡಿ ಒಂಜಿ ಆ ದುರ್ಗಿನ ಪ್ರೀತಿ ಅರ್ಥವಾದ ಚಂಡಿಕಾ ಹೋಮ ಮಾರ್ಚ್ 15 ತಾರೀಕು ನಡಪೆರೆ ಉಂಡು. ನಿರಂತರ ಅನ್ನ ಸಂತರ್ಪಣೆ ಮಾರ್ಚ್ 8 ತಾರೀಕಿನಿಂದ ಮಾರ್ಚ್ 15 ತಾರೀಕು ಮಟ್ಟ ನಿರಂತರ ಅನ್ನ ಸಂತರ್ಪಣೆ ಭಕ್ತಾದಿಗಳನ್ನ ಬಾಂಧವ್ಯರ ಸಹಕಾರ ನಡಪೆರೆ ಉಂಡು ಪಡ್ಪಣ ತೀರ್ಮಾನವು ಕುಟುಂಬ ಗ್ರಾಮ ಗುತ್ತು ಅರಸರು ಬೈದಿರಿ. ಅದೇ ರೀತಿ ಮಾರ್ಚ್ 27 ಬೊಕ್ಕ 5 ದಿವಸದ ಉತ್ಸವ 5 ದಿವಸ ಉತ್ಸವ ನಡೀತದೆ. ಬೊಕ್ಕ ಜಾರದ ಕಲ್ಲುಟ್ಟಿಗಳ ಪಟ್ಟದ ಅಣ್ಣಪ್ಪಗಳ ಜಾಗದ ಅಣ್ಣಪ್ಪಗಳ ಪ್ರತ್ಯೇಕ ನೇಮನ ದಿನನಿಗದಿ ಮಲ್ತು ಮಲ್ಪೇರು ಉಂಟು. ದಯಪಣ್ಣಗ ದಿರಂತ ಕೆಲ ವ್ಯತ್ಯಾಸ ಈ ವರ್ಷ ಬರ್ಪಂಡ ಹತ್ರವಾದ ಜಾರದ ಕಲ್ಲುಟ್ಟಿಗೆ ಪಟ್ಟದ ಅಣ್ಣಪ್ಪಗೆ ಜಾಗದ ಅಣ್ಣಪ್ಪಗೆ ಪ್ರತ್ಯೇಕವಾದ ದಿನನಿಗದಿ ಮಲ್ತದೆ ನೇಮ ಮಲ್ಪಣಿ ಪಣಪ ತೀರ್ಮಾನಕ್ಕೆ ಒಯ್ದ ಸಮಗ್ರ ಜೀರ್ಣೋದ್ಧಾರ ವಾಯರ್ಪಣಿ ದಯಪಂಡ ಜಾರಂದಾಯ ಪಣ ಶಬ್ದೋತ್ಪತ್ತಿ ಆಯ್ನಿ ಮಯ್ಯರ ಮುಖಾಂತರವ ಜಾರಡು ಜಾರಂದಾಯ ಪಣಪ ಉದಾರ ಜಾರಂದಾಯ ಪಣಪ ದೈವ ಒಪ್ಪಣಿ ಜಾರಗ ಮಾತ್ರ ಅಲ್ತು ಪೋಯಿನ ಭಿನ್ನೆ ಆಯ್ ಓಡಿಪೋದು ಇತ್ತೇರಿಂದಾಂಡಲ ಇತ್ತಂಡಲ ಆ ಸಂಸಾರಕ್ಲ ಮಾತ ಜಾರಂದಾಯ ಸಂಸಾರ ಜಾರಗ ಸಂಸಾರ ಪಣಪಣ ತೀರ್ಮಾನಂಗೆ ತೀರಿಪುಂಡು ಅಂಚೆ ಅಕ್ಲ ಮಾತೆಲ್ಲ ಯಾಕೆ ನಮ್ಮ ಸತ್ಯ ಸರ್ಕಲ್ ಬಂಡಿ ಲೆಕ್ಕನೆ ಅಕ್ಲ ಮಾತೆಲ್ಲ ಹೇಳಿಕೆ ಪ್ರತ್ಯಕ್ಷ ಪರೋಕ್ಷವಾದ ಬರೆಯಲೇ ಅವು ಅನಾನುಕೂಲತೆ ಆದುಪ್ಪಿರಲೇ ಅವು ಈ ವಾಹಿನಿ ಮುಖಾಂತರವಾದ ಅವೇನೇ ಹೇಳಿಕೆ ಪಣದು ಇನ್ನೊಂದು ಪ್ರೀತಿಪೂರ್ವಕವಾದ ಬರಡು ಪಣದಿ ನಮ್ಮ ಕ್ಷೇತ್ರ ತಂತ್ರಿಲಾದ ಪಣ ನಾರಾಯಣ ಪ್ರಸಾದ ಮಿಂಗೇರಿ ಕುಂಜತ್ತ ಬೇಲಿ ಅಂಜನೆ ಬಲ್ಲಾಡಿನ ದುಮ್ಮದಿ ಒಂದು ಕುಟುಂಬದ ಅಕ್ಕಲ ಪರವಾದ ಜೀರ್ಣೋದ್ಧಾರ ಸಮಿತಿ ಪ್ರಚಾರ ಸಮಿತಿಯ ದುಮ್ಮದಿ ಒಂದು ವಿನಮ್ರವಾದ ಪ್ರಾರ್ಥನೆ ಮಲ್ಪದು ಸರ್ವಕಾರಿ ಜಯಮಲ್ತು ಕೊರಲೇ ಪಣ ಈ ವಾಹಿನಿ ಮುಖಾಂತರವಾದ ಕೇಳಂದುಳ್ಳ ಮಾತಿರಲ್ಲ ಸ್ವಲ್ಪ ನಮಸ್ಕಾರ.